ಅರವಿಂದನ ಶೂಟ್ ಬರ್ಪುನ ಟೈಮ್ ನರೇಟ್ ಮಲ್ಪುನ ಟೈಮ್ ಒಂದು ಎಂಕೊಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಆರು ಬಂದಿದೆ ಅವು ಎಂಕ್ ಮಸ್ತ್ ಖುಷಿ ಆಯ್ನ ವಿಷಯ ಆರು ಶೂಟಿಂಗ್ ಲೊಕೇಶನ್ ಬತ್ತು ಬಂದ ಇಂದು 97th ಮೂವಿ 97th ಮೂವಿ ನಿನ್ನ ಮೂವಿ ಎಂಕೊಂಜಿ ಬೇತನೆ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕದಲ್ಲ ಒಂಜಿ ಬೇತನೆ ಜಾವತ್ತ ಆರ್ನ ಫ್ಯಾನ್ಸ್ ಇಲ್ಲ ನಮ್ಮ ತುಳು ಇಂಡಸ್ಟ್ರಿದ ಮಾತೆರೆಗ್ಲೊಂಜಿ ಖುಷಿ ಇಲ್ಲ ಹೊರಪುಂಡು ಫ್ಯಾನ್ ಬಾಯ್ಸ್ ಒಂಜಿ ಮೂಮೆಂಟ್ ಉಂಡು ಇತ್ತೆ ಮತ್ತೆಲ್ಲ ಪಂಡ ಪ್ರೊಡ್ಯೂಸರ್ನ ಮಗಳು ಅಂಚ ಕಾಸ್ ಮಲ್ತನ ಅಂಡ ಅಂಚ ದಾಲ ಬಾಲ ಎಡ್ಡೆ ಆಕ್ಟಿವ್ ಉಳ್ಳಲು ಪೊರ್ಲಾದ ಪಾತೆರ್ ತುವೇರ್ಲ ಎಡ್ಡೆ ಪೊರ್ಲು ಕ್ಯೂಟ್ ಆದುಳ್ಳಲು ಯಾನ ಸೀದ ಲಂಚ್ ಬೈಡ ಪೋದೆ ಆರ್ನ ಪ್ಯಾರೆಂಟ್ಸ್ ಭವ್ಯ ಬುಡಿದೆ ಸೊ ಆರೆಲ್ಲ ಯಾನ್ ಪಾತಿರ್ದೆ ಏಮಂಡೆ ಇದು ಏನನ್ ಟ್ರಸ್ಟ್ ಮಲ್ಪಲೆ ಬುಕ್ಕ ಯಾನ್ ತೂವಲಿ ಇರೆ ಒಂಜಿ ಟ್ರಸ್ಟ್ ದಿಂಡೆ ಯಾವು ಆಳು ಎಡ್ಡೆಡ್ ಮಲ್ಪ ಎಂಕ್ ಶೂರ್ ಉಂಡು ಒಂಜಿ ಸಾಂಗ್ ರಿಲೀಸ್ ಮಲ್ಪುನ ಟೈಮ್ ಅಂಚಿನ ಒಂಜಿ ಅಪ್ರಿಸಿಯೇಷನ್ ತಿಕ್ಕುನ ಟೈಮ್ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ಶಾರ್ಟ್ ಫಿಲ್ಮ್ ಮಲ್ಪುನ ಟೈಮೇ ಅದು ಒಂಜಿ ಮಲ್ಲ ಇನ್ಫ್ಲೂಯೆನ್ಸರ್ ಇಶಿತಾ ಶೆಟ್ಟಿ ಸೊ ಆರೆ ದಾಲ ಒಂಜಿ ಕಾಸಿಗೆ ಏನ ಅಂತ ಎಂಕ್ಲಿಗೆ ಪ್ರಮೋಟ್ ಮಲ್ತೊಂದಿತ್ತೇರು ಅವು ಮಸ್ತ್ ಖುಷಿ ಆಯ್ನ ಒಂಜಿ ವಿಷಯ ಸೊ ಅಪ್ಪಗೆ ಏನ್ ಬಂತೆ ನಮ್ಮ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪುಗ ಅಂಚೆ ಒಂಜಿ ಪ್ಲಾನ್ ಇತ್ತುಂಡು ಬುಕ್ ಎನ್ನ ಕ್ಯಾರೆಕ್ಟರ್ಗೆ ಆಪ್ಟ ಅಂಡು ಆರೆ ಎಂಕ್ ಫಸ್ಟ್ ಶಾರ್ಟ್ ಫಿಲ್ಮ್ ಮಲ್ಪಿನ ಟೈಮ್ ಆರು ಎಡ್ಡೆ ಸಪೋರ್ಟ್ ಇತ್ತು ಪರಿಚಯ ಬಂದ ಎನ್ನ ಒಂಜಿ ಕಸಿನ್ ತ್ರೂ ಆರ್ನ ಒಂಜಿ ಕೇರ್ ಆಫ್ ದಿ ಕಾಂಟ್ಯಾಕ್ಟ್ ಆಂಡ ಆರು ಆತ ಎಡ್ಡೆ ಸಪೋರ್ಟ್ ಇತ್ತು ಎಂಕ್ ಶಾರ್ಟ್ ಫಿಲ್ಮ್ ಯಾರು ಶೇರ್ ಮಲ್ದು ಅಂದಿದ್ದೇರು ಸೊ ಎನ್ನ ಫಸ್ಟ್ ಫಿಲ್ಮ್ ಮಲ್ಪ ಶಾರ್ಟ್ ಫಿಲ್ಮ್ ಶೇರ್ ಮಲ್ತಿನ ಟೈಮೇ ಯಾರೆಡ್ ಒಂಜಿ ವಿಶಸ್ ಪನ್ಪುನ ಟೈಮ್ ಸರಿ ಏಪಾನ್ಲೆ ಒಂಜಿ ಪಿಕ್ಚರ್ ಮಲ್ತುಂಡು ಇದೊಂಜಿ ಸಪೋರ್ಟ್ ಮಲ್ಪುಡು ಆ ಒಂಜಿ ಪಾತೆರ ಹರಿಗೆ ನೆನಪುಂಡು ಆರು ಸೊ ನಮ್ಮ ಟ್ರೈಲರ್ ರಿಲೀಸ್ ಮಲ್ಪೆ ಇಷ್ಟ ಆಂಡ ಮಾತ್ರ ಎಕ್ಸೆಪ್ಟ್ ಮಲ್ಪೆ ಇಷ್ಟ ಯಾತಿಜಿ ಫಸ್ಟ್ ಡೇ ರಿವ್ಯೂ ನೆಗೆಟಿವ್ ಕೊರ್ಲೆ ಈಗ ದಾಲ ಪ್ರಾಬ್ಲಮ್ ಇಜಿ ಸೀರಿಯಸ್ ಆದ್ ಬಂತು ಸರ್ ಎಡ್ಡೆ ಇಜಿಂದ ದಾಯಿಗೆ ಎಣ್ಣೆ ಇದು ಮಲ್ಪಡೆ ಇಂಡಸ್ಟ್ರಿ ಡಿಪ್ಪುಂಡ ಜನ ಟ್ಯಾಲೆಂಟ್ ಇತ್ತಿನ ಕ್ಲಿಪ್ ಆಡು ನಮ್ಮ ಎಂಕೊಂಜಿ ಟ್ಯಾಲೆಂಟ್ ಈರಾನ್ಲ ಕೊರ್ಪುನ ರಿವ್ಯೂ ಎಂಕ್ ನೆಗೆಟಿವ್ ಇತ್ತಂಡ ಇದು ನೆಗೆಟಿವೇ ಬನ್ಲಿ ಎಂಕ್ ದಾಲ ಪ್ರಾಬ್ಲಮ್ ಇಜಿ ಎಂಕ್ ಟ್ಯಾಲೆಂಟ್ ಇತ್ತಿಂಡ ಯಾ ಮಲ್ಪ ಇತ್ತು ಇಜಿಂದ ಯಾನ್ ಐಟಿ ಪಾಂಡ ಬೇಲೆ ಮಲ್ಪುದು ಇಪ್ಪಾಡು ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಮಾತಾಡ್ಲ ಎಂಚೊಲ್ಲರು ಸೌಖ್ಯೊಲ್ಲರು ಎಂದೆನ್ನೊಂದುಲ್ಲೆ ಮಸ್ತ್ ಸಮಯದ ಬೊಕ್ಕ ಯಾನು ಕೂಡ ನಿಖಲ್ನ ಎದುರುಗೊಂಜಿ ವಿಶೇಷ ಸಂದರ್ಶನದ ಎದುರುಗು ಬೈದೆ ಇನಿ ನಮ್ಮ ಅತಿಥಿ ಏರಂದಕ್ಕೆ ಅನ್ನಾಗ ಅರ್ನ ಮಾತೃಭಾಷೆ ಮಲಯಾಳಂ ಆಂಡಲ ಅರು ತುಳು ಭಾಷೆದ ಪ್ರೀತಿಗೋಸ್ಕರ ಒಂಜಿ ತುಳುಟು ಒಂಜಿ ಪೊರ್ಲುದ ಒಂಜಿ ಸಿನಿಮಾ ಮಂದಿರ್ ಆ ಸಿನಿಮಾ ಏಪ್ರಿಲ್ 11ನೇ ತಾರೀಕು ದಾನಿ ಬಿಡುಗಡೆ ಆಯರಂಡು ಆ ಸಿನಿಮಾದ ಪುದರ್ ಬತ್ತದು ಮೀರಾ ಪಂಡದು ಆ ಒಂಜಿ ಸಿನಿಮಾದ ಮೇಕಿಂಗ್ದ ಕತೆ ಅಂಚನೆ ಒಂಜಿ ಎಂಚಿನ ಪನ್ಪೇರು ಸಿನಿಮಾದ ಪಿರವು ಬಂಗ ಖುಷಿ ಮಾತಲೊಪ್ಪುಂಡತೆ ಅವು ಎಂಚೆ ಇತ್ತನಂದಕ್ಕೆ ಏನರೆ ಆಯ್ತ ಒಂಜಿ ಚಿತ್ರದ ನಿರ್ದೇಶಕರೇನೆ ಈ ಸಂದರ್ಶನಕ್ಕೆ ಮೋಕೆಡ್ ಎದುಕೊನೊಂದುಲ್ಲೆ ಎನ್ನೊಟ್ಟಿಗೆ ಅಶ್ವಥ್ ಇರಲಿರು ಅಶ್ವಥ್ ಬ್ರೋ ನಮಸ್ತೆ ಎಂಚಲ್ಲರ್ ಬೊಕ್ಕ ಇನಿ ನಮ್ಮ ಮೀರಾ ಸಿನಿಮಾದ ಬಗ್ಗೆ ಒಂಜಿ ಮೇಕಿಂಗ್ ದ ಕತೆ ಪಾತೇರಿ ಇನಿ ಬೈದ ನಮ್ಮ ಎಂಚ ಎನಿಸೊಂದುಂಡು ಕಾಂಡೆ ಒಂಜಿ ಸಂದರ್ಶನ ಮನ್ಪುನ ಈ ಒಂಜಿ ಹೆಕ್ಟಿಕ್ ಸಿಚುವೇಶನ್ ಸಿನಿಮಾದ ಅಪ್ಲೋಡ್ಗ್ಲ ಪೋತುಂಡು ಪ್ರೀಮಿಯರ್ ಶೋಕ್ಲ ಪೂರ ವ್ಯವಸ್ಥೆ ಎಲ್ಲ ಆತುಂಡು ಬ್ಯಾಕ್ ಟು ಬ್ಯಾಕ್ ಇಂಟರ್ವ್ಯೂಸ್ ಎಂಚ ಒಂದುಂಡು ಅವೇ ಒಂಜಿ ಇಂಟರ್ವ್ಯೂ ಪನ್ಪುನಾಗ ಒಂಜಿ ಪೊಡಿಗೆ ದಾದ ಬಂದ ಒಂಜಿ ಪಾತೆರ ಒಂಜಿ ಚೂರು ಕಷ್ಟ ಆಪುಂಡು ನಮ್ಮ ಲ್ಯಾಂಗ್ವೇಜ್ ಬೇರೆ ಇರುತ್ತೈತಿ ಬುಕ್ಕ ಇರ್ನೊಟ್ಟಿಗೆ ಪನ್ಪುನಾಗ ನನ್ನೆಲ್ಲ ಚೂರು ಟೆನ್ಷನ್ ಇರ ಆತು ಇಂಡಸ್ಟ್ರಿ ಆತು ಒಂಜಿ ನಿಪ್ಪುನಲ್ಲ ಇರ್ನ ಕ್ವಶ್ಚನ್ಸ್ ಮಾತ ಅಂಚೆ ಇಪ್ಪುಂಡು ಒಂಜಿ ಸೊ ಅವು ಒಂಜಿ ಟೆನ್ಷನ್ ಎಲ್ಲ ಉಂಟು ಕಂಟಿನ್ಯೂ ದಾಲ ಟೆನ್ಷನ್ ಮನ್ಪುರ್ಚಿ ಅನ್ನ ವೀಕ್ಷಕರಿಗೆ ಸಂದರ್ಶನ ನಡೆದು ದುಂಬೆ ಪನ್ಪುನಂಚಿನ ವಿಷಯದ ಪನ್ನಾಗ ಅರ್ನ ಮಾತೃಭಾಷೆ ಮಲಯಾಳಂ ಮಂಡಲ ಅವ್ರು ತುಳುಟು ಬಹುಶಃ ತುಳುವೇರ್ಲ ಒಂಜಿ ತುಳು ಭಾಷೆ ಪಾತೇರಿಯರೆ ಕೆಲವರ ಮುಜುಗರ ಪಡುಪೇರು ಅಯ್ಯೋ ಅಕುಲ್ದಾದೇನುವೇರ ಮೊಕುಲ್ದಾದೇನುವೇರ ಅಂದ್ ನಿಜವಾದ ಮೇರೆ ಮೆಚ್ಚೋಡು ದಯಗಂದು ಬಂದಾಗ ಆ ರೀತಿ ಮಂತ್ ದಿನ ಸಿನಿಮಾಲ ತುಳು ಭಾಷೆ ಉಂಡು ఒక 6 ನಮರ್ಲ ಎಡ್ಡೆ ತುಳು ಪಾತಿರುವೇರು ಅಂಚ ಅದು ಓಲಾಂಡಲ್ಲ ಒಂಜಿ ಎಲ್ಲಿಯ ಮಿಸ್ಟೇಕ್ಸ್ ಆಂಡ್ ಬಂದನ ಮಾಫ್ ಮನ್ಪುಲೆ ಅಂಚನೆ ಅರ್ನ ಮಿತ್ ನಿಕಲ್ನ ಮಾತೇರ್ನಲ್ಲ ಸಾಕಾರ ಉಪ್ಪಾಡು ಎಸ್ ಸಂದರ್ಶನ ಶುರು ಮನ್ಪುಗ ಫಸ್ಟ್ ಆಫ್ ಆಲ್ ಗುಡ್ ಮಾರ್ನಿಂಗ್ ಬಾರಿ ಕಾಂಡಿನ ಸಂದರ್ಶನ ಮಂತೊಂದುಲ್ಲ ದಯಪಂಡ ಇರು ಮಸ್ತ್ ಬಿಸಿ ಉಲ್ಲರ್ ರಿಲೀಸ್ ದ ಪ್ರೀಮಿಯರ್ ಶೋತ ಇತನ ಟೈಮ್ ತಿಕ್ಕುಜಿ ಬಂಡದು ನನ್ನ ಮಧ್ಯಾಹ್ನ ಬಯ್ಯ ಅಂಡ ಟೈಮ್ ವೇಸ್ಟ್ ಆಪು ನಂಚ ಅರ್ಲಿ ಮಾರ್ನಿಂಗ್ ಕಾಂಡೆ 7 ಗಂಟೆಗೆ ನಮ್ಮ ಕುಡ್ಲದ ಕಾವೂರು ಲೇಖದಲ್ಪ ಶೂಟಿಂಗ್ ಮಂತೊಂದುಲ್ಲ ಮೀರಾ ಪಂದ್ ಪಾತೆರೊಂದು ಪೋನಾಗ ಮೀರಾ ಸಿನಿಮಾ ಮನ್ಪೋಡು ಪನ್ಪುನಂಚಿನ ಆಲೋಚನೆ ದಾಯಿಗೆ ಬರ್ತಾನೆ ಆಕ್ಚುಲಿ ಮೀರಾ ಪನ್ಪುನ ಒಂಜಿ ಸಬ್ಜೆಕ್ಟ್ ಯಾನೊಂಜಿ ಮಲಯಾಳಂದ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತಿತ್ತೆ ಒಂಜಿ 3 years ಬ್ಯಾಕ್ ಅವಾಗ ಮಂಜು ಪನ್ಪುನ ಒಂಜಿ ಟೈಟಲ್ ಇತ್ತನ ಐಕೆ ಸೊ ಐಕೆ ಎಂಕೊಂಜಿ ನ್ಯಾಷನಲ್ ಲೆವೆಲ್ ಫಸ್ಟ್ ಮಾತೊಂಜಿ ಅವಾರ್ಡ್ ತಿಕ್ಕಿನ ಒಂಜಿ ಶಾರ್ಟ್ ಫಿಲ್ಮ್ ಅಂಚಿನ ಓಕೆ ಸೊ ಐತೊಂಜಿ ಎಕ್ಸ್ಟೆಂಡೆಡ್ ವರ್ಷನ್ ಮೀರಾ ಬಂದಿತ್ತೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಏಪ್ರಿಲ್ 11th ಬರೋದು ಓಕೆ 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 ಯಾನೊಂದು ವಿಚಾರಕ್ಕೆ ಎಂದಿತ್ತೆ
ಈ ಮೀರಾ ಸಿನಿಮಾ ಉಂಡತೆ ನೆತ್ತ ಕತೆ ಮೂಲ ಬತ್ತದು ಆರು ಪಂಡಿಲಕನೆ ಆರೇ ನಿರ್ದೇಶನ ಮಂತಿನ ಅಂಚಿನಂಜಿ ಕಿರುಚಿತ್ರ ಮಂಜು ಪನ್ಪುನಂಚಿನ ಅವು ಮಲಯಾಳಂ ಭಾಷೆಡ್ ಬತ್ತು ಪುನಃ ಕೈಕೊಂಜಿ ನ್ಯಾಷನಲ್ ಅವಾರ್ಡ್ ಬತ್ತಿತ್ತು ಅವೇ ಒಂದು ಕಥೆಯನ್ನು ಆರ್ಪತ್ತೊಂದು ಇತ್ತೆ ತುಳು ಸಿನಿಮಾ ಅದು ಮಂತ ಒಂದುಲ್ಲೇರು ಇತ್ತೆ ಪನ್ಪಿನೀರು ಶಾರ್ಟ್ ಫಿಲ್ಮ್ ಮಲಯಾಳಂ ಲ್ಯಾಂಗ್ವೇಜ್ ಇಡಿತ್ತು ಅವೇನು ತುಳು ಭಾಷೆದ ಸಿನಿಮಾ ಮನ್ಪೋಡು ಬಂದು ದಯಗೇನ್ಯಾರು ಈರೊಂಜಿ ಈರ್ನ ಮಾತೃ ಭಾಷೆ ಮಲಯಾಳಂ ಆನಾಗ ಮಲಯಾಳಂ ಇಂಡಸ್ಟ್ರಿ ಇತ್ತು ಮಸ್ತ್ ಗ್ರೋ ಒಂದುಂಡು ಬಿಸ್ನೆಸ್ ಎಡ್ಡೆ ಉಂಡು ಮಲಯಾಳಂ ಫುಲ್ ಫ್ಲೆಜ್ ಸಿನಿಮಾ ಮಂದೊಲಿತ್ತು ತುಳು ದಾಯಕ್ ನಮ್ಮ ಇತ್ತೆ ತುಳು ಇಂಡಸ್ಟ್ರಿಗೆ ಬಂದು ಯಾನ ಆ್ಯಕ್ಚುಲಿ ನಮ್ಮ ಲಂಚು ಬಾಯಿ ತಿಕ್ಕೇರು ಅವೇ ಮೇನ್ ರೀಸನ್ ഞാൻ ಪನ್ಪುನ ನಮ್ಮ ಲ್ಯಾಂಗ್ವೇಜ್ ಅಂತ ಓದ್ತಿದ್ವಿ ಯಾನಿತ್ತೆ ಕನ್ನಡ ತಮಿಳ್ ಓವು ಲ್ಯಾಂಗ್ವೇಜ್ ಸಿಕ್ಕನಿಲ್ಲ ನಮ್ಮ ಮಲ್ಪನ ಕೆಲಸ ಒಂಜಿ ಯಾನ್ ಅವೇ ತೂಯಿನ ನಮ್ಮ ಪ್ಯಾಷನ್ ದಾದ ಲ್ಯಾಂಗ್ವೇಜ್ ಅತ್ತು ಯಾನ ತೂಯಿನ ಸೊ ಎಂಕ ಒಲ್ಪ ಅನ್ಲ ಎನ್ನ ಬೇಲಂಜಿ ಮಲ್ತಂಡೆ ಅವು ಅಂಚೆ ಇತ್ತನ ಸೊ ಆ ಟೈಮ್ ಎಂಕ್ ಲಂಚುಲಲ್ ಸರ್ ತಿಕ್ಕೇರು ಸೊ ಆರ್ನೈಡ್ ಯಾನೆ ಬೇತೊಂಜಿ ಸ್ಟೋರಿ ಆ್ಯಕ್ಚುಲಿ ಎಂಕ್ಲು ನರೇಟ್ ಮಲ್ತಿನ ಒಂಜಿ ಕನ್ನಡ ಅವೆಲ್ಲ ಕನ್ನಡ ಮಲಯಾಳಂ ಡತ್ತು ಕನ್ನಡದ ಮಲ್ಪಗ ಬಂದು ಒಂಜಿ ನರೇಟ್ ಮಲ್ತಿತ್ತೆ ಅವು ಒಂಜಿ ಅನೌನ್ಸ್ಮೆಂಟ್ ಪೋಸ್ಟರ್ಲ ಎಂಕ್ಲು ಬಿಡ್ತಿತ್ತೆ ಬುಕ್ಕ ಚೂರು ಬರ್ಸ ಅಂಚಿಗಿಂಚಿ ಅದು ಚೂರು ಡಿಲೇ ಆಂಡೆ ಆ ಟೈಮ್ ಎಂಕ್ಲು ಆರ್ಲ ಒಂಜಿ ಎಂಕ್ಲಿಗೆ ಒಂಜಿ ಟ್ರಯಲ್ ಲಕ ನಿಕ್ಲ ಹೊಸ ಟೀಮ್ ಅತ್ತ ಅವು ಮಸ್ತ್ ಮಲ್ಲ ಬಜೆಟ್ ಇತ್ತುಂಡು ಮಸ್ತ್ ಅವು ಬಜೆಟ್ ರಿವೀಲ್ ಮಲ್ಪೇರ ಆತು ಮಲ್ಲ ಬಜೆಟ್ ಇತ್ತುಂಡು ಸೊ ಐಕ್ ದುಂಬ ಒಂಜಿ ಟ್ರಯಲ್ ಲಕ ತೂಪ ನಿಕ್ಲ ಟೀಮ್ ಎಂಚ ಉಂಡು ದಾದ ಬಂಡ ಒಂಜಿ ಹೊಸ ಡೈರೆಕ್ಟರ್ ಹೊಸ ಟೀಮ್ ಸೊ ಎಂಚ ಇಪ್ಪುಂಡು ನಿಕ್ಲ ಟೀಮ್ ಬಂದು ತೂಕ ಬಂದು ಒಂಜಿ ಟ್ರಯಲ್ ಲಕ ದಾದಂಡ ಒಂಜಿ ಪಿಕ್ಚರ್ ಮಲ್ಪುಗಾರೆ ಆ ಟೈಮ್ ಬೇರೆಗೆ ಒಂಜಿ ತುಳು ಇಂಡಸ್ಟ್ರಿ ಮಿತ್ ಒಂಜಿ ಪ್ರೀತಿ ಉಂಡು ಲಂಚ್ ಸರ್ ಒಂಜಿ ಇದೇನೆ ಸೊ ಯಾನ್ಲ ಅಂಚ ಒಂಜಿ ತುಳು ಇಂಡಸ್ಟ್ರಿ ಇದು ಬಗ್ಗೆ ಯಾನ್ಲ ಎಲ್ಲಿಲ್ಲ ಒಂಜಿ ಮೂವಿ ಯಾನ್ ಡೇ ಮುಟ್ಟ ಬರ್ಪನ ಮುಟ್ಟ ಯಾನ್ ತೂವಿನ ಒಂಜಿ ಮೂವಿ ಅವು ನಮ್ಮ ಚಂಡಿಕೋರಿ ಮೂವಿ ಅರ್ಜುನ್ ಸರ್ ಅವು ಎಂಕ್ ಯಾನ್ ಅವು ತೂವಿನ ಆಯ್ತ ಪದ್ಯಲ ಎಂಕ್ಲ ಓಲ್ಡ್ ಮಸ್ತ್ ಫೇಮಸ್ ಆಗಿ ಒಂಜಿ ಪದ್ಯ ಸೊ ಐದು ಬುಕ್ಕ ಯಾನ್ ತುಳು ಫಿಲ್ಮ್ ಬಗ್ಗೆ ಒಂಜಿ ತೂಯರ ಸ್ಟಾರ್ಟ್ ಆಂಡ್ ಬುಕ್ಕ ಒಂಜಿ ರಿಸರ್ಚ್ ಮಾಡ್ತಿನ ಟೈಮ್ ಎಂಕ್ಲೆಗೆ ಸರ್ಲ ಪಂಡೇರು ಮಾತಿಲ್ಲ ನಮ್ಮ ಆಡಿಯನ್ಸ್ ರಿವ್ಯೂ ಇಲ್ಲ ಇರ್ನ ಪೇಜಸ್ ಮಾತ್ರ ತೂಪ್ನಾಗ ಒಂಜಿ ಚೇಂಜ್ ಬೋರ್ಡ್ ಇಂಡಸ್ಟ್ರಿಗೆ ಒಂಜಿ ಚೇಂಜ್ ಬೋರ್ಡ್ ಬಂದು ಇತ್ತಂಡು ಸೇಮ್ ಪ್ಯಾಟರ್ನ್ ಸಿನಿಮಾ ಅವು ಒಂಜಿ ಚೇಂಜ್ ದಾದಾಂಡ ನಮ್ಮ ಸೈಡ್ ದಾದಾಂಡ ಕಾಂಟ್ರಿಬ್ಯೂಟ್ ಇಂಡಸ್ಟ್ರಿಗೆ ಮಲ್ಪೇರ ಆಪುಂಡ ಆದದ್ದು ಏನ್ ಐಕ್ ಬೋರ್ಡ್ ಅದು ನಮ್ಮ ಇಂಚಿನ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಒಂಜಿ ಸಬ್ಜೆಕ್ಟ್ ದೀದು ನಮ್ಮ ಇಂಡಸ್ಟ್ರಿಗೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗ ಪಂಡು ಲಂಚ್ ಸರ್ ಡಿಸ್ಕಸ್ ಮಲ್ತೆ ಸೊ ಆರ್ಲ ಸ್ಟೋರಿಗೆ ಎಂದೆಡ್ಡೆ ಸಪೋರ್ಟ್ ಕೊರಿಯರು ಸೊ ಅಂಚ ನಮ್ಮ ಮೀರಾ ಎಸ್ ಇತ್ತ ಟೈಟಲ್ದ ಬಗ್ಗೆ ಪಾತಿರ್ನ ಬಂದಾಂಡ ಮೀರಾ ಪನ್ಪುನಂಚಿನ ಐತಂಜಿ ಮೀರಾ ಪಂಡ ಒಂಜಿ ಪೊಣ್ಣನ ಪುದರ್ ಉಪ್ಪುಂಡು ಅತ್ತನ ಬೇತದಾತನ ಅರ್ಥ ಉಂಡ ಅತ್ತ ಖಾಲಿ ಮೀರಾ ಪನ್ಪುನಂಜಿ ಪೊಣ್ಣನ ಪುದರ್ ಬಂದೆ ಟೈಟಲ್ ಎಂಚವು ಅವು ಅಂಚನೆ ಆಕ್ಚುಲಿ ಮಲಯಾಳಂಡು ಮಂಜು ಇತ್ತನ ಆಹಾ ಪುದರ್ ಇಂಚಿಗೆ ಬರ್ಪುನಾಗ ವಾಪುಜಿ ಜೆಂಡರ್ ಮಾತ ಜನರ ಮಂಜು ಬರ್ಪುಂಡು ಸೊ ಮೀರಾ ಪನ್ಪುನಂಜಿ ಸ್ವೀಟ್ ಆದ್ ಸಾಫ್ಟ್ ಆದ್ ಇಪ್ಪ ನೇಮ್ ಮಾತಾಡಲಿ ಈಸಿ ಆದ್ ತಿಕ್ಕುಂಡು ಆ ಟೈಟಲ್ ಕ್ಯಾಚಿ ಆಪುಂಡು ಒಂಜಿ ಬೋಯ್ದು ಮೀರಾ ಸೊ ಅಂಚ ಟೈಟಲ್ ಎಸ್ ಇತ್ತೆ ತುಳು ಭಾಷೆಡ್ ಏರಂಡಲ ನಿರ್ದೇಶನ ಮನ್ಪೆರೆ ಬನ್ನಾಗ ಯಾನೆ ಮಸ್ತ್ ನಿರ್ದೇಶಕರ್ನ ಸಂದರ್ಶನ ಮನ್ಪುನಾಗ ಕೇನು ನಂಚಿನ ಪ್ರಶ್ನೆ ಬನ್ನಾಗ ನಿಖಿಲ್ನ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಬನ್ಲೆ ಬಂಡದಂದು ಈ ರೀತಿ ಮಂಜು ಪನ್ಪುನ ಶಾರ್ಟ್ ಫಿಲ್ಮ್ ಮಂತದರ್ ಅವು ಬುರ್ದು ಒಂಜಿ ಪೂರ್ಣ ಪ್ರಮಾಣದ ನಿರ್ದೇಶಕ ಯಾವಡು ಬಂದಂಡ ಐಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ಈತ ಫಸ್ಟಿಗೆ ಕೋ ರೈಟರ್ ಆದ ಆತನ ಒಂಜಿ ಟೀಮ್ ಅಪ್ಪದೊಟ್ಟಿಗೆ ಪೋದು ಸಿನಿಮಾದ ಕೆಲಸ ಕಲ್ಪನ ಬೇಸಿಕ್ ಅದು ಐನಡ್ದಕ್ಕ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅಸೋಸಿಯೇಟ್ ಡೈರೆಕ್ಟರ್ ಐರದ ಬೊಕ್ಕ ಡೈರೆಕ್ಷನ್ ದೊಟ್ಟಿಗೆ ಒಂತೆ 2-3 ಪಿಕ್ಚರ್ ಕೆಲಸ ಮಂತದ್ದು ಒಂಜಿ ಮಲ್ಲ ಲೈನ್ ಉಪ್ಪುಂಡು ಒಂಜಿ 10 ಪಿಕ್ಚರ್ ಕೆಲಸ ಮಂತಿ ಬೊಕ್ಕ ಬತ್ತದು ಫುಲ್ ಫ್ಲೆಡ್ಜ್ ಡೈರೆಕ್ಷನ್ ಮನ್ಪೇರು ಇರ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂದ ಅಶ್ವಥ್ ಇರ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನ್ನ ಎನ್ನ ಸ್ಕೂಲ್ ಫಿಲ್ಮ್ ಸ್ಕೂಲ್ ಪನ್ಪುನ ಥಿಯೇಟರ್ ಆ ಆಡಿಯನ್ಸ್ ಒಟ್ಟಿಗೆ ಕುಲ್ಲುದು ತೂಪ್ನವೇ ಎನ್ನ ಫಿಲ್ಮ್ ಸ್ಕೂಲ್ ಎಂಕ ತೂಪ್ನ ಟೈಮ್ ನಮ್ಮ ಆಡಿಯನ್ಸ್ನ ರಿಯಾಕ್ಷನ್ ಒಲ್ಪ ಫೈಟ್ ಒಲ್ಪ ಒಂಜಿ ಮಾಸ್ ಸೀನ್ ಒಲ್ಪ ವರ್ಕ್ ಆಪುಂಡು ಒಂಜಿ ಕಾಮಿಡಿ ಒಲ್ಪ ವರ್ಕ್ ಆಪುಂಡು ಒಂಜಿ ಮಾಸ್ ನಂಬರ್ ಆಫ್ ಆಡಿಯನ್ಸ್ ಐಕೆ ಫಸ್ಟ್ ಡೇ ಫಸ್ಟ್ ಶೋ ಓಲ ಮಿಸ್ ಆಪುಜಿ ಮಲ್ಪುಜಿ ಓ ಪಿಕ್ಚರ್ ಆನ್ಲ ಫಸ್ಟ್ ಡೇ ಫಸ್ಟ್ ಶೋ ಎಂಬ ಪೊತ್ತುಪ್ಪೆ ಫ್ಯಾನ್ ಶೋ ಇತ್ತಂಡ ಅವಲ ಪೊತ್ತುಪ್ಪೆ ಸೊ ಜನಕ್ಲೆನ ಪಲ್ಸ್ ಗೊತ್ತಾರ ಆಪುಂಡು ಬುಕ್ಕ ಫಿಲ್ಮ್ ಪನ್ಪುನ ಎಂಕ್ಲಿಗೆ ಒಂಜಿ ಮರ್ಲೆ ಅವು ಇತ್ತೆ ಐಕ್ ಬೋರ್ಡ್ ಅದು ಏನು ಕಲ್ತಿಜಿ ದಾಲ ಕಲ್ತಿಜಿ ಒಂಜಿ ಕೋರ್ಸ್ಲ ಮಲ್ತಿಜಿ ಇಡೆ ಮುಟ್ಟ ಏನು ಕಲ್ತಿನೇ ಜಿಯಾಲಜಿ ಎರ್ತ್ ಸೈನ್ಸ್ ಏನು ಕಲ್ತನ ಏನು ಒಂದು ಮಲ್ಪನ ಬೇಲೆಲ್ಲ ಕಲ್ತನ ದಾಲ ಒಂದು ಇಜ್ಜಿ ಎಂಕ ಅವೇ ಸಿನಿಮಾ ಆತೆ ಸಿನಿಮಾದ ಮಿತ್ತ ಒಲವು ಉಪ್ಪು ನಡೆದ ಹತ್ರ ಆರು ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಅದು ಓಲ ಸಿನಿಮಾ ಮಂದಿದ್ದೀರಿ ಮಂಜು ಪನ್ಪುನ ಶಾರ್ಟ್ ಫಿಲ್ಮ್ ಒಂಜಿ ಮೂಜಿ ಶಾರ್ಟ್ ಫಿಲ್ಮ್ ಅಲ್ತೆ ಆತೆ ಓಕೆ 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 ಅತ್ತು ಮೂಜಿ ಶಾರ್ಟ್ ಫಿಲ್ಮ್ ಪಂಡ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಕ್ಯಾಮರಾ ಆಂಗಲ್ಸ್ ಆದಿಪ್ಪಡು
ಕಲಾವಿದರ ಅಭಿನಯ ದೆಪ್ಪವನ ಆದಿಪ್ಪಡು ಅಥವಾ ಎಡಿಟಿಂಗ್ ಸೆನ್ಸ್ ಆದಿಪ್ಪಡು ಪೂರ ಬರ್ಪುಣತೆ ಐಟ್ ಯಾನೇ ಪ್ರೊಡ್ಯೂಸ್ ಮಲ್ತಿರ ಮೂಜಿಲ್ಲ ಫಸ್ಟ್ ಶಾರ್ಟ್ ಫಿಲ್ಮ್ ಮಲ್ಪನಾಗ ಏರ್ಲ ಪ್ರೊಡ್ಯೂಸರ್ ಎದುರು ಬರ್ಪಿದ್ದಾರೆ ಸೊ ಪ್ರೊಡ್ಯೂಸ್ ಎಂಕ್ಲು ಮಲ್ತಿನ ಎಂಕ್ಲು ಒಂಜಿ ಕೋರ್ ಟೀಮ್ ಇತ್ತಂದೆ ಒಂಜಿ ಫ್ರೆಂಡ್ DOP ಆರೆ ವೆಡ್ಡಿಂಗ್ ವಿಡಿಯೋ ಮಾತದಿತ್ತು ಆರೇ ಬರ್ತದೆ ಅಂಚೆ ಎಂಕ್ಲೆ ಒಂಜಿ ಫ್ರೆಂಡ್ ಸರ್ಕಲ್ ಮಲ್ತಿನ ಒಂಜಿ ಫಿಲ್ಮ್ ಶಾರ್ಟ್ ಫಿಲ್ಮ್ಸ್ ಮಾತ ಅಪ್ಪ ಶಾರ್ಟ್ ಫಿಲ್ಮ್ದು ಇಡೇಗೆ ಬರ್ಪುನ ಚೇಂಜ್ ದಾದ ಪಂಡ ಮುಲ್ಪ ಒಂಜಿ ಪ್ರೊಡ್ಯೂಸರ್ ತೆಕ್ಕಿಯರು ಬೊಕ್ಕ ನಮ್ಮ ಸ್ಕೇಲ್ ಒಂಜಿ ಟೆಕ್ನಿಕಲ್ ಸೈಡ್ ಬೊಕ್ಕ ಇಕ್ವಿಪ್ಮೆಂಟ್ಸ್ ಯೂಸ್ ಮಲ್ಪುನ ಒಂಜಿ ಚೇಂಜ್ ಆಪುಂಡು ಬಾಕಿ ಮಲ್ಪುನ ಬೇಲೆ ಅವೇ ನಮ್ಮ ಒಂಜಿ ಮೊಬೈಲ್ ಇತ್ತನಿಲ್ಲ ಒಂಜಿ ಶಾರ್ಟ್ ಫಿಲ್ಮ್ ಶೂಟ್ ಮಲ್ತಂಡೆ ನಮ್ಮ ಒಂಜಿ ನಾಲೆಜ್ ತಿಕ್ಕೊಂಡು ಮೀರದ ಬಗ್ಗೆ ಏನು ಬಂದಂಡ ಶಾರ್ಟ್ ಫಿಲ್ಮ್ ಬತ್ತಿತ್ತಂಡು ಐಕ ಅವಾರ್ಡ್ ಬರ್ತಂಡು ಏಪ ಅವು ಒಂಜಿ ಫ್ಲಾಶ್ ಆಯ್ನಿ ಲೈಕ್ ಈ ಶಾರ್ಟ್ ಫಿಲ್ಮ್ ಫುಲ್ ಫ್ಲೆಜ್ ಮೂವಿ ಮನ್ಪೋಡು ಬಂದು ಇದಕ್ಕೆ ಬೇತಿರ್ಲ ಸಜೆಷನ್ ಮಂತದ ಬತ್ತಿನ ತೀರ್ನ ಓನ್ ಥಾಟ್ ಅವು ಎಂಕ್ ಯಾನು ಹೂ ಒಂಜಿ ಸ್ಟೋರಿ ದಾದಾಂಡ ಒಂಜಿ ಥ್ರೆಡ್ ತಿಕ್ಕನಿಲ್ಲ ಫಸ್ಟ್ ಡಿಸ್ಕಸ್ ಮಲ್ಪುನ ಅಮ್ಮ ಅರೆಡ ನರೇಟ್ ಮಲ್ಪೆ ಅಮ್ಮ ಒಂದು ವರ್ಕ್ ಆಪುಂಡ ಇರ್ಬಾರ್ದೆ ಸೊ ಆರ್ನ ಸೈಡ್ ದಾದ ಬರ್ಪುಂಡು ರೆಸ್ಪಾನ್ಸ್ ಅವು ತೌದು ಯಾನ್ ಒಂದು ಮಲ್ಪುನ ಅಪ್ಪಗ ಯಾನ್ ತುಳು ಇಂಡಸ್ಟ್ರಿಗೆ ಇಂಚ ಬರ್ತದೆ ಅಮ್ಮ ದಾದ ಮಲ್ಪುನ ಇತ್ತೆ ಒಂಜಿ ದಾದಾಂಡ ಒಂಜಿ ಚೇಂಜ್ ಎನ್ನ ಸೈಡ್ ದಾದಾಂಡ ಕಾಂಟ್ರಿಬ್ಯೂಟ್ ಮಲ್ಪೆರ ಆಪುಂಡ ಅವ ಒಂಜಿ ಎಡ್ಡೆ ವಿಷಯನೇ ದಾದ ಮಲ್ಪುನ ಅಪ್ಪಗಾರ ಎನ್ನ ಮೈಂಡ್ ಇಂಚ ಇತ್ತಂಡು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಸೊ ನಮ್ಮ ಮಂಜು ಎಕ್ಸ್ಟೆಂಡೆಡ್ ವರ್ಷನ್ ಒಂಜಿ ಮಲ್ತಂಡು ನೆನ್ಸಿಪ್ಪು ಆರ್ನ ಸೈಡ್ ಒಂಜಿ ಪಾಸಿಟಿವ್ ರೆಸ್ಪಾನ್ಸ್ ಬರ್ತಂಡು ಅಂಚೆ ಯಾನೆ ಜಾಸ್ತಿ ಟೈಮ್ ತೆತ್ತಿಜಿ ಒಂಜಿ 17 minutes ದ ಶಾರ್ಟ್ ಫಿಲ್ಮ್ ಯಾನೆ ಒಂಜಿ 2 hours ಮೂವಿ ಮಲ್ಪೆರ ಎಂಕ್ 3 days ಬೋಡಿತ್ತು ಆ 3 days ಯಾನ್ ಕಂಪ್ಲೀಟ್ ಮಲ್ತೆ ಈತ ಈ ರೈಟಿಂಗ್ ಬೇತೆ ಇರು ಒರಿಯೇ ಕುಲ್ದಿನ ಯಾನೆ ಒರಿ ಓಕೆ ಓಕೆ ಎಂಕ್ ಎನ್ನ ಸ್ಕ್ರಿಪ್ಟ್ ಬೇತೆ ಇಲ್ಲ ಅಂಜತ್ ಯಾನ್ ಬಂದ್ಬಿಟ್ಟಿದ್ದ ಸಿನಿಮಾಡ್ ಬಹುಶಃ ಐತೆ ಒನ್ ಲೈನರ್ ಬಂದು ಪುಣತೆ ಅವು ಮಾತಿರಗ್ಲ ಅಂಜಿ ಆಲೋಚನೆ ಬರ್ಪುಂಡು ಫಿಲ್ಮ್ ಮೇಕರ್ಸ್ ನಕ್ಲಿಗೆ ಬಟ್ ಅವೇನು ಮಲ್ಲ ಅತನ ಎಡ್ಡೆ ಮನ್ಪೋಡು ಬಂದಾಂಡ ಬೇತೆ ಬೇತೆ ಟೈಪ್ ದ ಒಂಜಿ 4 ಜನ ಕುಲ್ಲವೇರು ಅಪ್ಪಗ ಒರಿ ಸ್ಕ್ರೀನ್ ಪ್ಲೇ ಎಡ್ಡೆ ಉಪ್ಪಿ ಒರಿ ಡೈಲಾಗ್ ರೈಟಿಂಗ್ ಎಡ್ಡೆ ಉಪ್ಪಿ ಕುಡರಿ ಬತ್ತದ ಒಂಪಿ ಐಕ್ ಕೆಲವೊಂಜಿ ಇರೆಗ್ ಕಮರ್ಷಿಯಲ್ ಎಲಿಮೆಂಟ್ಸ್ ಪೂರ ಅಟ್ಯಾಚ್ ಮಂತನಕ ಸಿನಿಮಾ ನನಲ ಎಡ್ಡೆ ಆಪುಂಡು ಯಾನ್ ಐಕೇನ್ ಇರ್ನ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಟೀಮ್ ಏರ್ ಪೂರ ಬೆಂತೇರು ರೈಟಿಂಗ್ ಡಿಪಾರ್ಟ್ಮೆಂಟ್ ಏರ್ಲ ಇತ್ತಿಜೇರಿ ಎಂಕ್ ಟ್ರಾನ್ಸ್ಲೇಟ್ ಮಲ್ಪೆರ್ ಇತ್ತುಂಡು ಯಾ ಮಾತ ಡೈಲಾಗ್ಸ್ ಮಲಯಾಳಂಡ್ ಬುಕ್ಕ ಎಂಕ್ ಅರ್ಥ ಆಪುನ ತುಳುಟು ಯಾನ್ ಡೈಲಾಗ್ಸ್ ಮಾತ ಬರೀದಂತೆ ಬುಕ್ಕ ಐಕ್ ಯಾನ್ ಟ್ರಾನ್ಸ್ಲೇಟ್ ಮೀರಾ ಮೂವಿಗೆ ಟ್ರಾನ್ಸ್ಲೇಟ್ ಮಲ್ಪೆರ್ ಎಂಕ್ಲ 2 ಫ್ರೆಂಡ್ಸ್ ಸುಷ್ಮಾ ಆಶ್ರಯದ ಬಂದು ಅಕ್ಲು 2 ಜನ ಬುಕ್ಕ ಎನ್ನೊಂಜಿ ಡಿಸ್ಟೆಂಟ್ ಕಸಿನ್ ಉಳ್ಳೇರು ದೀಪಕ್ ಬಂದು ಮುಕ್ಲು 3 ಜನ ಕುಲ್ದು ಎಂಕ್ಲು ಡಿಸ್ಕಸ್ ಮಲ್ತೆ ಅವು ಟ್ರಾನ್ಸ್ಲೇಟ್ ಮಲ್ತೆ ಸೊ ಟ್ರಾನ್ಸ್ಲೇಟ್ ಮಲ್ಪುನ ಟೈಮ್ಲ ಚೂರು ಡೈಲಾಗ್ಸ್ ಮಾತ ಚೇಂಜ್ ಮಲ್ಪೊಡಿತ್ತುಂಡು ದಾದ ಬಂಡ ಮಲಯಾಳಂಡು ವರ್ಕ್ ಆಪುನ ಕಾಮಿಡೀಸ್ ಮಾತ ಮುಲ್ಪ ಬುಕ್ಕ ಆ ಒಂಜಿ ಇಂಪ್ಯಾಕ್ಟ್ ಮಾತ ಚೂರು ಚೇಂಜಸ್ ಬರ್ಪುಂಡು ಸೊ ಅಂಚ ಅವು ಒಂಜಿ ಚೂರು ಮ್ಯಾಟ್ರ್ ಇತ್ತುಂಡು ಬಾಕಿ ಪೂರ ಡೈಲಾಗ್ ಸ್ಕ್ರೀನ್ ಪ್ಲೇ ಮಾತ ಯಾನೆ ಅವು ಎಂಕಿಜ್ಜಿಂದ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಬರ್ಪುಜಿ ಎಸ್ ಇತ ಮಂಜು ಪನ್ಪುನಂಚಿನ ಶಾರ್ಟ್ ಫಿಲ್ಮ್ ಎಂಚಿನ ಉಂಡತೆ ಅವೇನಿತ್ತ ಫುಲ್ ಫ್ಲೆಜ್ ಮೂವಿಂದು ಮನ್ಪುಗಂದ ಪಿದಡ್ನಾಗ ಅವೇ ಸ್ಟಾರ್ ಕಾಸ್ಟ್ ಒಂದು ಮನ್ಪುನ ಆಲೋಚನೆ ಇತ್ತಂದ ಅತಿತ ತುಳುಕು ಬನ್ನಾಗ ಹೊಸತ್ತಿತ್ತ ಪ್ರಕಾಶ್ ತುಮಿ ನಡು ತೋಜುವೇರು ಇರ್ನ ಸಿನಿಮಾಡು JP ತುಮಿ ನಡು ತೋಜುವೇರು ರೂಪ ವರ್ಕಡಿಲ ಉಳ್ಳೇರ ರೂಪ ವರ್ಕಡಿ ಉಳ್ಳೇರು ಸ್ವರಾಜ್ ಶೆಟ್ಟಿ ಉಳ್ಳೇರು ಮೊಕ್ಲೇನ್ ಪೂರ ಕನತು ಪಾಡುನೆತ್ತ ಈ ಸ್ಟಾರ್ ಕಾಸ್ಟ್ ಸೆಲೆಕ್ಷನ್ ಎಂಚ ಆತಂಡು ಆಕ್ಚುಲಿ ಪ್ರಕಾಶ್ ಅನ್ನ ಕ್ಯಾರೆಕ್ಟರ್ ಬುಕ್ಕ ರೂಪ ಮ್ಯಾಮ್ ಕ್ಯಾರೆಕ್ಟರ್ JP ಸರ್ನ ಕ್ಯಾರೆಕ್ಟರ್ ಮಾತ್ರ ನಮ್ಮ ಶಾರ್ಟ್ ಫಿಲ್ಮ್ ಇತ್ತೀಚೆ ಓಕೆ ಅವು ಎಕ್ಸ್ಟೆಂಡ್ ಮಲ್ಪುನಾಗ ಬರ್ತನಜ್ಜಿ ಕ್ಯಾರೆಕ್ಟರ್ ರೈಟಿಂಗ್ ಟೈಮ್ಡ್ ಸೊ ಆ ಟೈಮ್ ಎಂಕ್ ಇಂಡಸ್ಟ್ರಿದ ಯಾನ್ ಫುಲ್ ಒಂಜಿ ತೂಯೆ ಏರ್ ಮಾತ ನಮ್ಮ ಒಂದೇ ಉಳ್ಳೇರು ಅವು ಮಾತ ಏನ್ ತೂದು ಅಕ್ಲೇನೆ ದೀದಿ ಬರೇನ ಏನ್ ಲಂಚ್ ಸರ್ದ ಫಸ್ಟ್ ಸ್ಟೆಪ್ ಅಂತೆ ಎಂಕಿ ಇಂಚಿನ ಮಾತ ಕಾಸ್ಟ್ ಬೋರ್ಡು ಆರು ಬಂಡೇರು ಇದು ಬರೆಯಿಲ್ಲ ನಮ್ಮ ತೂಕ ಪೋದು ಬುಕ್ಕ ಚೂರು ಕುಲ್ಕ ಬಲೆ ಅಂಚ ಆರು ಪಂಡೇರು ಸೊ ಯಾನ್ ಮಾತ ಅಕ್ಲಿನ ದೀದೆ ಯಾನ್ ಬರೇನ ಸ್ಟೋರಿ ಮಾತ ಬುಕ್ಕ ಯಾನ್ ಪೋದು ಪ್ರತಿಯೊಂದು ಜನಕ್ಲ ನರೇಟ್ ಮಲ್ಪನ ಟೈಮ್ ಅಕ್ಲಿ ಓಕೆ ಪಂಡೇರು ಅವೇ ಮಸ್ತ್ ಮಲ್ಲ ವಿಷಯ ಅದ ಬಂಡೆ ಫಸ್ಟ್ ಟೈಮ್ ಒಂಜಿ ತುಳು ಇಂಡಸ್ಟ್ರಿಗೆ ಬರ್ತದೆ ಅಕ್ಲ ಒಂಜಿ ಟ್ರಸ್ಟ್ ದಿವೋಡು ಒಂಜಿ ಮಲಯಾಳಿ ಬರ್ತದೆ ತುಳು ಫಿಲ್ಮ್ ಬೇಗ ತುಳು ಬರ್ಪುಂಡ ನರೇಟ್ ಮಲ್ಪುನ ಟೈಮ್ ಇಂಚನೆ ಇತ್ತಂಡು ಮಸ್ತ್ ಭಂಗ ಇತ್ತಂಡು ಇತ್ತೇ ಚೂರು ತುಳು ಪ್ರಾಪರ್ ಆಂಡ್ ಆ ಟೈಮ್ ಎಂಕ್ ಮಸ್ತ್ ಒಂಜಿ ಭಂಗ ಇತ್ತಂಡು ಅಕ್ಲಿಗೆ ಸ್ಟೋರಿ ನರೇಟ್ ಮಲ್ಪುಡು ಅಂತ ಮಲಯಾಳ ಅವು ಮಾತ ಇಂಗ್ಲೀಷ್ ಅಡ್ಜಸ್ಟ್ ಮಾಡ್ತದೆ ಬಂದೊಂದಿತ್ತು ಅಂಡ್ ಅಕ್ಲಿಗೆ ವರ್ಕ್ ಆಂಡ್ ಸೊ ಅಂಚ ಇತೀರು 16 minutes ಏತ ಪಂಡದ ಇರ್ನ ಶಾರ್ಟ್ ಫಿಲ್ಮ್ ಲೆಂತ್ ಬರ್ತದೆ ಫುಲ್ ಫ್ಲೆಡ್ಜ್ ಮನ್ಪುನಾಗ ಇತ್ತೆ ಏತೆಕ ಬತ್ತು ಉಂತುದು ಸಿನಿಮಾ ಲೆಂತ್ ಏತ ಉಂಡು ನಮ್ಮ 1 hour 58 minutes ಉಂಡು ವೆರಿ ಕ್ರಿಸ್ಪ್ ದಾಲ್ ಐಟ್ ಲ್ಯಾಗ್ ಆಪಿನ ದಾಲ್ ಮಾತ ಕಟ್ಟೋದು ಅವೇ 1 hour 58 minutes ನಿಕ್ಲಿಗೆ ಬತ್ತು ಕುಲ್ಲೋಲಿ ಅವೇ
ಬತ್ತದ ಮಾತಾರಿಗಳು ಒಂಜಿ ಕುಲ್ದು ತೂಪುನಲಕನ ಒಂಜಿ ಫಿಲ್ಮ್ ಮೀರ ಓ ಏರ್ ಪೂರ ಉಲ್ಲೇರ್ ಒಂಜಿ ಸ್ಟಾರ್ ಕಾಸ್ಟೆಡ್ ಒಂಜಿ ಪುದರ್ ಪನ್ಪುನಿ ಪನ್ನಂಡ ತುಳುತ ನೋನ್ ಆಕ್ಟರ್ಸ್ ಏರ್ ಮಾತ ಉಲ್ಲೇರ್ ಈ ಸಿನಿಮಾ ತುಳುತ ನೋನ್ ಆಕ್ಟರ್ಸ್ ಇತ್ತೆ ಪ್ರಕಾಶ್ ತುಮಿನಾಡ್ ಸರ್, ಜೆ.ಪಿ. ತುಮಿನಾಡ್ ಸರ್, ಸ್ವರಾಜ್ ಶೆಟ್ಟಿ ಸರ್, ಬೊಕ ಪುಷ್ಪರಾಜ್ ಬೊಲ್ಲಾರ್ ಸರ್, ಬೊಕ ರೂಪಶ್ರೀ ವರ್ಕಾಡಿ ಮ್ಯಾಮ್, ಬೊಕ ನಮ್ಮ ಅರವಿಂದ್ ಬೊಲ್ಲಾರ್ ಸರ್ ಆರ್ಲ ಉಲ್ಲೇರ್ ಅಂಚ ಎಂಚಾಂಡ್ ಮೊಕಲ್ನೊಟ್ಟಿಗೆ ಪಂಡರ್ ಶಾರ್ಟ್ ಫಿಲ್ಮ್ ಪೂರ ಮಂತೊಂದು ಬತ್ತಿನ ಅರಿತ ಫುಲ್ ಫ್ಲೆಜ್ ಮೂವಿಗೆ ಬಂದಾಗ ಮೊಕಲ್ ಪೂರ ಆಲ್ರೆಡಿ ಒಂಜಿ ಅರವಿಂದ್ ಬೊಲ್ಲಾರ್ ಪೂರ ಆಲ್ರೆಡಿ ಒಂಜಿ 60-70 ಮೂವೀಸ್ ಆಕ್ಟ್ ಮಾಡ್ತಿದ್ದಾನೆ ತುಳುಟ್ ಒಂಜಿ ಲೆಜೆಂಡರಿ ಪರ್ಸನ್ ಇವನ್ ಮೊಕುಲ್ ಆತೈತ ಕಾಂತಾರ ದಿಪ್ಪಡು ಅಕುಲ್ ಕಂಡಬಟ್ಟೆ ಸಿನಿಮಾ ಸ್ಟೇಜ್ ಶೋಸ್ ಬಂಚ ಬೇತೆ ಬೇತೆ ಕಂಟೆಂಟ್ ಲೇನ್ ಮಂದಿಲ್ಲ ಅಕ್ಕಲ್ನೊಟ್ಟಿಗೆ ವರ್ಕ್ ಮನ್ಪುನ ಎಕ್ಸ್ಪೀರಿಯನ್ಸ್ ಡೇ 1 ಎಂಚಿತ್ತನ್ ಡೇ 1 ನರ್ವಸ್ ಇತ್ತಾರ ಯಾನ್ ನರ್ವಸ್ ಇತ್ತೆ ಆ್ಯಂಡ್ ಯಾನ್ ಇಡೆ ಫಸ್ಟ್ ಟೈಮ್ ಇರ್ನ ಇಂಟರ್ವ್ಯೂ ಡೇ ಪನ್ಪುನ ಡೇ 1 ಟೈಮ್ ಆ್ಯಕ್ಷನ್ ಪನ್ಪುನ ಟೈಮ್ ಆ ಫಸ್ಟ್ ಸೀನ್ ದೆತ್ತದ ಬುಕ್ಕ ಯಾನ್ ಅಕ್ಲೆ ಪಾತೆರ್ನ DOP ಮಾತ ಪಾತೆರ್ನ ತೂದು ಎಂಕ್ ಫಿಲ್ಮ್ ಬರ್ಪುಜಿ ಯಾನೆ ಎಂಕ್ ಡೈರೆಕ್ಷನ್ ಬರ್ಪುಜಿ ಅಂಚನೆ ಈ ಕೆಲಸ ಎಂಕ ಆಪುನತ್ತೆ ಶಾರ್ಟ್ ಫಿಲ್ಮ್ ಮಲ್ತನತ್ತೆ ಈಸಿ ಅತ್ತೆ ದಾದ ಪಂಡ ನಮ್ಮ ಶಾರ್ಟ್ ಫಿಲ್ಮ್ ಒಂಜಿ ಗಿಂಬಲ್ ಇತ್ತಿಂಡ ಅವು ಆ್ಯಂಗ್ಲ ಅವು ಮಾತ ಯಾನ್ ಪಂಡೆ ಯಾನ್ ದಾಲ ಕಲ್ತಿಜಿ ಫಿಲ್ಮ್ ಮೇಕಿಂಗ್ ದಾಲ ಡೈರೆಕ್ಟ್ ಬೈದಿನ ಸೊ ಆ ಶಾರ್ಟ್ ಫಿಲ್ಮ್ಡ್ ಈ ಕ್ಯಾಮರಾ ಫಿಲ್ಮ್ ಕ್ಯಾಮ್ರಾಗ ಬರ್ಪ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಆ ಫಸ್ಟ್ ಡೇ ಫಸ್ಟ್ ಆ್ಯಕ್ಷನ್ ಪಂದ್ ಕುಲ್ನ ಟೈಮ್ ಫುಲ್ ಯಾನ್ ನರ್ವಸ್ ಆಂಡ್ ಬುಕ್ಕ ಯಾನ ಐಟಿ ಯಾನ್ ಒಂಜಿ ಒಂದು ಹಾಫ್ ಆನ್ ಅವರ್ ಯಾನ್ ಬ್ರೇಕ್ ದೆತ್ತದ ಯಾನ್ ಪ್ರಕಾಶ್ ಅಣ್ಣ ಬಂದ ಎಂಕ್ ಒಂಜಿ ಬ್ರೇಕ್ ಬೋರ್ಡು ಪ್ರಕಾಶ್ ಸರ್ ಇಲ್ಲ ನಮ್ಮ ರೂಪಶ್ರೀ ಮ್ಯಾಮ್ ಲ ಫಸ್ಟ್ ಅಕಲ್ನ ಇತ್ತನ ಪ್ರಕಾಶ್ ಸರ್ನ ಸೀನ್ ಫಸ್ಟ್ ಇತ್ತನ ಸೊ ಯಾನ್ ಅಕ್ಲೇಡ್ ಒಂಜಿ ಬ್ರೇಕ್ ಬೋರ್ಡ್ ಕೇಂದೆ ಅಂಚ ಒಂಜಿ 30 ಮಿನಿಟ್ಸ್ ಯಾನ್ ಕುಲ್ದು ನಮ್ಮ ಮೋಟಿವೇಟ್ ಮಲ್ತಿ ಈ ಡೇ ಮುಟ್ಟ ದಾಯಿಗೆ ಬರ್ತೀನ ಅವು ನಿನ್ನ ಮಂಡೆ ಇಪ್ಪೋಡು ಈ ಬುಡ್ದು ಪೋಪುನತಿ ಈತ ಜನ ನಿಕ್ಕಬೋಡು ಅದು ಲಂಚ್ ಎಲ್ಲ ಒಂಜಿ ಪ್ರೊಡ್ಯೂಸರ್ ಬರ್ತೀರಿ ಅವು ಮಾತ ಈತ ಆರ್ಟಿಸ್ಟ್ ಬರ್ತೀರಿ ಈ ಇಂಚ ಅಲ್ತನ ಸರಿಯಾಗಿ ಯಾನೇ ಮೋಟಿವೇಟ್ ಮಾಡ್ತದೆ ಒಂಜಿ ಅರ್ಧ ಗಂಟೆ ಅದು ಬುಕ್ಕ ಪೋಂಡು ಕರೆಕ್ಟ್ ಆ ಯಾ ಲೈನ್ಗೆ ಒಂಜಿ ದೇವನಂದಿಟ್ಟು ಅವು ಒಂಜಿ ಬುಕ್ಕ ಕರೆಕ್ಟ್ ಅದು ನಿಜವಾದ ತೀರ್ ಬಂದಾಗ ಎಂಕ್ ವಿಜುವಲಿ ಅನ್ನೊಂಜಿ ಕನೆಕ್ಟ್ ಆಯೆ ಡೇ 1 ಶೂಟಿಂಗ್ ನಾನು ಎಂಚ ಉಪ್ಪು ಬಂದು ಅಂಚ ಆಪುಂಡು ದಯಗ್ ಬಂದಾಗ ಇರು ಒವೇ ಸಿನಿಮಾಲೆಡ್ ವರ್ಕ್ ಮನ್ಕೊಂಡೆ ಪುನಾಗ ಡೈರೆಕ್ಟ್ ಸಿನಿಮಾ ಸೆಟ್ಗೆ ಬಂದಾಗ ನಮ್ಮ ಒಂದು ಖಾಲಿ 3 ಜನ ಇದ್ದದ್ದು ಶೂಟಿಂಗ್ ಮಂತ ಇತ್ತು ಜನ ಸೆಟ್ಟೆಡ್ ಉಲ್ಲೇರ ಮುಖನೆದರು ಎಂಚ ದೆಪ್ಪುನ ಆಕ್ಟಿಂಗ್ ಅತಂಡ ತುಲೆ ಮಲ್ಲ ಕಲಾವಿದಿರಡ ಕೆಲವರ ಅಭಿನಯ ದೆಪ್ಪುನಾಗ ನಮ್ಮ ದಾದ ಬೋರ್ಡ್ ಅವೇನು ಅಂಚನೆ ಬೋರ್ಡ್ ಬಂದ ನಾಕಲ್ಡ ಆ ಪ್ರೀತಿ ನಮ್ಮ ಪನ್ನಡ ಹಾಪುನು ಆ ಇನ್ ಡೆಪ್ತ್ ಸ್ಟೋರಿದ ಬಗ್ಗೆ ಅದಿಪಡ ಅಪ್ಪ ಲೈಕ್ ಎಡ್ಡೆ ಇನ್ಪುಟ್ ಕೊರ್ದು ಎಡ್ಡೆ ಒಂಜಿ ನಮಕ್ ಒಂದು ಕೊರ್ಪೇರು ಬಟ್ ಅವಳು ನಮ್ಮನೆ ಇವ್ರ ಮೇಕರೆ ನರ್ವಸ್ ಆಯ ಅಂದ ಪನ್ನಾಗ ಅವು ಎಂಕ್ಲ ಒಂಜಿ ಯಾನ್ ಅವೇ ನಮ್ಮ ಫಿಲ್ಮ್ ಮೇಕರ್ಸ್ ಮಾತ ಪನ್ಪುನ ನಮ್ಮಕ್ಲ ಒಂಜಿ ಕಾನ್ಫಿಡೆಂಟ್ ಫಿಲ್ಮ್ ಮಾತ ನಮ್ಮ ಮಲ್ಪುಗ ಕೇರ್ಲೆಸ್ ಬರ್ಚಿ ಕೇರ್ಲೆಸ್ ಬರ್ಚಿ ಎಂಕ ಒಂಜಿ ಅಹಂಕಾರ ಇತ್ತುಂಡು ಹೆಂಗ್ ಗೊತ್ತುಂಡು ಅವು ಶಾರ್ಟ್ ಫಿಲ್ಮ್ ಅಲ್ತ ಅಂಚಿನ ಫಿಲ್ಮ್ ಅಂಡ ಚೇಂಜಸ್ ಉಂಡು ಮಸ್ತ್ ಚೇಂಜಸ್ ಉಂಡು ಕ್ಯಾಮರಾ ಚೇಂಜಸ್ ಪನ್ಪುನವೇ ಒಂಜಿ ಮಲ್ಲ ವಿಷಯ ಫಿಲ್ಮ್ ಕ್ಯಾಮರಾ ಬರ್ಪುನಾಗ ನಮ್ಮ ಎಣ್ಣೆಲ್ಲ ಕತ್ತು ಅವು ಬೇತೆನೆ ಒಂಜಿ ಪ್ಯಾಟರ್ನ್ ಸೊ ಒಂಜಿ ಮಂಡೇಲಿ ಮಾತಾಡಿನ ಒಂದು ಬೋರ್ಡು ಒಂಜಿ ಫ್ರೆಶ್ ಐತೆ ನ್ಯೂ ಕಮರ್ಸ್ ಬರ್ಪುನ ಟೈಮ್ಲ ಎನ್ನೆಲ್ಲ ಕಾವೇರ ಬಲ್ಲಿ ದಾದ ಮಂಡೆ ಯಾನ 30 ಮಿನಿಟ್ಸ್ ಟೈಮ್ಡ್ ಎನ್ನ ಮೈಂಡ್ ಚೇಂಜ್ ಆಂಡೆ ಇನಿ ಮೀರ ಆಪುಜಿ ಕರೆಕ್ಟ್ ಅವೇ ಸೊ ನಮ್ಮ ಓವರ್ ಕಾನ್ಫಿಡೆನ್ಸ್ ಲೈಪೇರೆ ಬಲ್ಲಿ ಐಕ್ ಮೇನ್ ಎಕ್ಸಾಂಪಲ್ ಯಾನೆ ನಮ್ಮ ಒಂಜಿ ಇಪ್ಪೋಡು ನಮ್ಮ ಒಂದೇಟು ನಮ್ಮ ಬುಕ್ಕೊಂಜಿ ಕಾನ್ಫಿಡೆಂಟ್ ಬೋರ್ಡು ನಮ್ಮ ಓವರ್ ಕಾನ್ಫಿಡೆಂಟ್ ಇಪ್ಪೇರೆ ಬಲ್ಲಿ ಕಾನ್ಫಿಡೆಂಟ್ ಯಾಂತ ಜನಕ್ಕೆಲ್ಲ ಪನ್ಪಿನಿದಾದ ಬನ್ನಾಗ ಯಾನ್ ಈ ಸಂದರ್ಶನಗ್ ಅಶ್ವಥಿರನ ಲೆಪ್ಪುನಗ ಆರು ಪಂಡೇರಿ ಕಲಾವಿದಿರನ ಸಂದರ್ಶನ ಮಂದೊಲಿತ್ತನತ್ತ ಆತನ ಬೇತೆಯರ್ನ ಸಂದರ್ಶನ ಯಾನ್ ದಾದ ಪಂಡೆ ಅಂದ್ ಬನ್ನಾಗ ಒರಿ ಮಾತೃಭಾಷೆ ಮಲಯಾಳಿ ಆದಿತ್ತನಲ್ಲ ಆರು ಈತ ಡೇರಿಂಗ್ ತುಳು ಭಾಷೆಡೆ ಒಂಜಿ ಸುರುತ ಸಿನಿಮಾ ದೈದಿರಂದು ಬನ್ನಾಗ ಬಹುಶಃ ಅರ್ನ ಉಲೈಡ್ ಒಂಜಿ ಆತ ಕತೆ ಕುಲುಪ್ಪ ಈ ಕತೆ ಕುಲು ಅರ್ನ ಉಲೈಡೆ ಬಾಕಿಯಾರೆ ಬಲ್ಲಿ ನಿಖಿಲ್ ನಂಚಿನ ಫಿಲ್ಮ್ ಮೇಕರ್ಸ್ ನಕುಲು ಅತನ ಹೊಸ ಬೇರೆ ಸಿನಿಮಾ ಇಂಡಸ್ಟ್ರಿಗೆ ಬಂದಾಗ ನಿಖಿಲ್ನ ಮೋಟಿವೇಟ್ ಮನ್ಪೆರೆ ಅತ್ತಂಡ ಎಂಕಲ್ನ ಕೈಟದ ಆಲ್ ಆಪುಜಿಂದು ಬಂದಾಗ ಮೆರ್ನ ಕತೆ ಅಂತುದು ಇಜ್ಜಪ್ಪ 6 ಮಂತದೇರು ನಮ್ಮಟ ಸಾಧ್ಯ ಇಜ್ಜ ಬಂದು ಒಂಜಿ ನಿಖಿಲೆಗೆ ಮೋಟಿವೇಶನ್ ತಿಕ್ಕಡ್ ಬಂದು ಈ ಒಂಜಿ ಸಂದರ್ಶನ ನಮ್ಮ ಪಿನ್ ಟು ಪಿನ್ ಈ ಸಿನಿಮಾದ ಕತೆಕ್ಲೇನ್ ಪನೊಂದು ಬರೊಂದುಲ್ಲ ಸೊ ಬ್ಯಾಕ್ ಟು ಮೀರಾ ಕಲಾವಿದರ್ನ ಸೆಲೆಕ್ಷನ್ ಮಾತಾಂಡ್ ವಾವ ಲೊಕೇಶನ್ ಶೂಟಿಂಗ್ ಮಂತದರು ಒಕ್ಕ ಎಂಚ ಇತ್ತನ ಪ್ರಾಸೆಸ್ ಶೂಟಿಂಗ್ ಇತ್ತೆ ಒಂಜಿ 28 ಡೇಸ್ ಪ್ಯಾಚ್ ಮಾತ ಸೇರ್ದು ಒಂಜಿ 28 ಡೇಸ್ ಇತ್ತು ಶೂಟ್ ಬುಕ್ಕ ಒಂಜಿ ಶೆಡ್ಯೂಲ್ ಹಾಕಿದಾರ ಇಜ್ಜಿ ದಾದ ಬಂಡೆ ಸ್ಟಾರ್ಟ್ ಮಾಡ್ತೇನೆ ಜೂನ್ ಓಕೆ ನಮ್ಮ ಬರ್ಸದ ಟೈಮ್ ಅಂಚ ಅವು ಚೂರು ಬ್ರೇಕ್ ದೆತ್ತದೆ ಇಲ್ಲಿ ಮಲ್ತೊಂದಿತ್ತು ದಾದ ಬಂಡ
ಅವೇ ಟೈಮ್ ಅಕ್ಲಿಗೆ ಮಾತ ಡೇಟ್ಸ್ ಲ ಕಮ್ಮಿ ಇತ್ತುಂಡು ಆರ್ಟಿಸ್ಟ್ ನ ಫ್ರೀ ಇತ್ತೀರ ಪಕ್ಕ ಬರ್ಸದ ಟೈಮ್ ಆಂಡ ಬೇತೆ ಶೆಡ್ಯೂಲ್ ಇತ್ತುಂಡು ಸಿನಿಮಾದ ಒಂಜಿ ಶೆಡ್ಯೂಲ್ ಮಾತ ಬರ್ಸ ಟೈಮ್ ಆ ಟೈಮ್ ಡೇ ಇತ್ತುಂಡು ಸೊ ಮಸ್ತ್ ಅಂಚ ಬ್ರೇಕ್ ದೆತ್ತದ ಎಂಕ್ಲದ ಇತ್ತು ಅಂಡ ಎಂಕ್ಲಿಗೆ ಟೈಮ್ ತಿಕ್ಕದುಂಡು ವರ್ಕ್ ಮಲ್ಪೇರ ನಮ್ಮ ಒಂಜೇ ಫ್ಲಡ್ಜಿಡ್ ಮಲ್ಪೋಲಿ ಅಂಡ ನಮ್ಮ ಟೈಮ್ ದೆಪ್ಪುನಾಗ ಏತ್ ಟೈಮ್ ದೆಪ್ಪುಂಡು ಎಡ್ಡೆ ಆಪುಂಡು ಫಿಲ್ಮ್ ಸೊ ಎಂಕ ಅವೇ ಫಸ್ಟ್ ಫಿಲ್ಮ್ ಎಂಕ್ ಗೊತ್ತಾಯನ ನಮ್ಮ ಇತ್ತು 1 ವರ್ಷ 2 ವರ್ಷ ಅವು ಹತ್ತೈತೆ ರಾಜಮೌಳಿ ಸರ್ ಮಾತ 5 ವರ್ಷ ದೆಪ್ಪೇರು ಅಂಡ್ ಔಟ್ಪುಟ್ ಅವೇ ಒಂಜಿ ನಮ್ಮ ಏತ್ ಟೈಮ್ ಮಲ್ಲ ಒಂಜಿ ಈತ ಬಜೆಟ್ ಈತ ಬೇಗ ಒಂಜಿ 2 ತಿಂಗಳದ ಒಂಜಿ ಪಿಕ್ಚರ್ ಅವು ಹತ್ತು ನಮ್ಮ ಮಲ್ಪುನ ಪಿಕ್ಚರ್ ಎಡ್ಡೆ ಇತ್ತಂಡೆ ಅವು ಟೈಮ್ ದಾಲ ವಿಷಯ ಏತ್ ಎಡ್ಡೆ ಟೈಮ್ ದೆತ್ತದ ಏತ್ ವರ್ಕ್ ಮಲ್ಪುನ ಎಡ್ಡೆ ಔಟ್ಪುಟ್ ನಮ್ಮ ಕೊರೆಯದ ಇತ್ತ ಮೀರಾ ಪನ್ಪುನಂಚಿನ ಒಂಜಿ ಸಿನಿಮಾ ಅಶ್ವತ್ಥೆರಗೆ ಏತ್ ಎಕ್ಸ್ಪೀರಿಯನ್ಸ್ ಕೊರುಂಡು ಎಕ್ಸ್ಪೀರಿಯನ್ಸ್ ಪಂಡ ನನ ಎಂಕ್ ಒಂಜಿ ಪ್ರೊಡಕ್ಷನ್ ಹೌಸ್ ರನ್ ಮಲ್ಪೋಲಿ ಎಂಕ್ ಒಂಜಿ ಡಿಸ್ಟ್ರಿಬ್ಯೂಟರ್ ಆವೊಲಿ ಆತ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಮ್ಮ ಮೀರಾ ಮೂವಿ ಪನ್ಪುನ ಎಂಕೆ ಮಸ್ತ್ ಎನ್ನ ಫಿಲ್ಮ್ ಸ್ಕೂಲೇ ಪನ್ನೋಲಿ ಮೀರಾ ಮೂವಿ ಈ ಸಿನಿಮಾದ ಪೂರ ಕಲ್ತೆ ಸ್ಕ್ರಾಚ್ ಇರ್ದವಲ್ಲ A to Z ಮುಟ್ಟ ಫಿಲ್ಮ್ ಇತ್ತಂಡ A to Z ಹೆಂಗ್ ಕಲ್ತೆ ಚೂರು ಬುರ್ದಿಪ್ಪು ಇನ್ ಬಿಟ್ವೀನ್ ಆಂಡೆಲ್ಲ ಎಂಕೊಂಜಿ ನಮ್ಮ ಎಂಚ ರಿಲೀಸ್ ಎಂಚ ಪ್ರಮೋಷನ್ ಅವು ಮಾತ ಇತ್ತು ಒಂಜಿ ಪ್ರೊಸೀಜರ್ ಸೆನ್ಸರ್ ಮಾತ ಒಂಜಿ ತಿಕ್ಕದು ಐಡಿಯಾಸ್ ಇತ್ತೆ ಈರ್ನ ಶಾರ್ಟ್ ಫಿಲ್ಮ್ ಮನ್ಪುಗ ಅಂದ್ ಪಿದ್ದಾಡುವ ಬಟ್ ಖಾಲಿ ಒಂಜಿ ಕಥೆನ ಅತಂಡ ಖಾಲಿ ಒಂಜಿ ವಿಷನ್ ಇತ್ತಂಡ ಒಂಜಿ ಪ್ರಾಜೆಕ್ಟ್ ಆಪುಜಿ ಐಕ್ ಕಾಸು ಪಾಡು ಒಂಜಿ ಪ್ರೊಡ್ಯೂಸರ್ಲ ಇಂಪಾರ್ಟೆಂಟ್ ಅಸ್ತ್ರ ಪ್ರೊಡಕ್ಷನ್ಸ್ ಲಂಚುಲಾಲ್ ಮೇರೇನ್ ಎಂಚ ಅಪ್ರೋಚ್ ಆಯರ್ ಆರೇನೆ ದಾಯಿ ಸೆಲೆಕ್ಟ್ ಮಾಡ್ತಾರೆ ಆಸ್ ಅ ಪ್ರೊಡ್ಯೂಸರ್ ಅತನ ಅರೆಡ್ ದುಂಬು ಬೇತೆ ಏರನಲ್ನ ಅಪ್ರೋಚ್ ಆಗಿ ಬೊಕ್ಕ ಬತ್ತದಾರೆ ಅಂತಿಕ್ಕಿನ ಎಂಚ ಆಕ್ಚುಲಿ ಎನ್ನ ಮೈಂಡ್ ಇತ್ತುಂಡು ಒಂಜಿ ಐನ್ ಶಾರ್ಟ್ ಫಿಲ್ಮ್ಸ್ ಬೇತೆ ಜಾನರ್ದ ಒಂಜಿ ಐನ್ ಶಾರ್ಟ್ ಫಿಲ್ಮ್ ಮಲ್ತದೆ ನಮ್ಮ ಮಾತೆಟ್ಲ ಒಂಜಿ ಎಡ್ಡೆ ಉಂಡು ಪಂದ್ ತೋಜಾವುಡು ಉಂಡು ಸೊ ಒಂಜಿ ಮೂಜಿ ಶಾರ್ಟ್ ಫಿಲ್ಮ್ ಮಲ್ತೆ ಆ ಟೈಮ್ ನಮ್ಮ ಏಜ್ಲ ಒಂಜಿ 26 25 ಆ ರೇಂಜ್ ಬರ್ತುಂಡು ಸೊ ಮಾತೆಲ್ಲ ಇಪ್ಪುನವೆ ನಮ್ಮ ಸೊಸೈಟಿಡ್ ಬೆಲೆ ಪೋಪುಜಿ ಈ ಶಾರ್ಟ್ ಫಿಲ್ಮ್ ದಾಲ ಆಪುಜಿ ಅಂಚ ಮಾತ ಬಂದೊಂದಿತ್ತೇವೆ ಸೊ ಆ ಟೈಮ್ ಏನ್ ಲಾಸ್ಟ್ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತೆ ಬ್ಯಾಂಗ್ಳೂರ್ದ ಒಂಜಿ ಬೇಲೆ ತಿಕ್ಕುದುಂಡು ಡಿಜಿಟಲ್ ಮಾರ್ಕೆಟಿಂಗ್ ಒಂಜಿ TL ಅದು ಸೊ ಒಂಜಿ ತಿಂಗಳ ಎಂಕ್ ಜಾಯ್ನಿಂಗ್ ಟೈಮ್ ಇತ್ತುಂಡು ಸೊ ಆ ಗ್ಯಾಪ್ದು ಬೋದು ಒಂಜಿ ಶಾರ್ಟ್ ಫಿಲ್ಮ್ ಕೊಚ್ಚಿಡ್ ಮಲ್ತೆ ಅವು ಐತ ಬೇಲೆ ಮಲ್ತೊಂದಿಪ್ಪುನ ಟೈಮ್ ಎಂಕ್ಲ ಊರ್ದು ಒಂಜಿ ಜನ ಎಂಕ್ ಕಾಲ್ ಮಲ್ತು ಬಂದೇರು ನನ್ನ ಫ್ರೆಂಡ್ ಉಳ್ಳೇರು ಅರೆಗೆ ಒಂಜಿ ಸ್ಟೋರಿ ಉಂಡು ಅರೆಗೆ ಮುಲ್ಪ ಎಂಕ್ಲ ಓಲ್ಡ್ ಫಿಲ್ಮ್ ಮೇಕರ್ಸ್ ಕಮ್ಮಿ ಕಾಸರಗೋಡು ಸೊ ಈ ದಾದಂಡ ಐಡಿಯಾಸ್ ಇತ್ತಂಡು ಒಂಜಿ ಶೇರ್ ಮಲ್ಪ ಅಂಚ ಆರ್ನೊಟ್ಟಿಗೆ ಒಂಜಿ ಆರ್ನ ಸ್ಕ್ರಿಪ್ಟ್ ಮಾತ ಅರೇಂಜ್ ಮಲ್ತೆ ಅರೆಗೆ ಅಂಚ ಒಂಜಿ ಪ್ರೊಡ್ಯೂಸರ್ ಬೋರ್ಡು ಬಂದ ಅತ್ತುಂಡು ಸೊ ಅರೆಗೆ ಪ್ರೊಫೈಲ್ ಇಜ್ಜ ಅಂದು ಆ ಪ್ರೊಫೈಲ್ ಎನ್ನ ಪ್ರೊಫೈಲ್ ದೀದ ಅರೆ ಅಪ್ರೋಚ್ ಮಲ್ತಾನೆ ಸೊ ಅಂಚ ಆರ್ನ ಕೇರ್ ಆಫ್ ಡೇ ಲಂಚುಲಾಲ್ ಸರ್ನ ಮೀಟ್ ಆಯರ್ ಬತ್ತೆ ಸೊ ಆರ್ನ ಸ್ಟೋರಿ ಪಂಡೇರು ಅವು ಅದು ಯಾನ್ ಈ ಲಂಚ ಸರ್ನ ತೂನಟ ಈ ಬಂಗಾರ ಇಂಚಗುಲ್ಲ ಬೇರೊಂಜಿ ಪ್ರೊಡ್ಯೂಸರ್ ಎಂಕೆ ಮಸ್ತ್ ಇಂಚ ದಾದ ಪನ್ಪುನ ಪ್ರೊಡ್ಯೂಸರ್ ಪಂದ್ ಮೋಸ ಮಲ್ತನ ಮಸ್ತ್ ಜನ ಅಗ್ರಿಮೆಂಟ್ಗೆ ಈತ್ ಕಾಸ್ಬೋಡು ಅಂಚ ಮಲ್ತನ ಎಕ್ಸ್ಪೀರಿಯನ್ಸ್ ಉಂಡು ಅರೌಂಡ್ ಒಂಜಿ ಎನ್ನ ಪಪ್ಪನ ಒಂಜಿ 1.5 lakhs ಮಾತ ಅಂಚ ಪೋತುಂಡು ಮೋಸ ಮಲ್ತದೆ ಫಿಲ್ಮ್ದ ಬುದಾರ್ಡೆ ಸೊ ಆ ಟೈಮ್ ಐಕೆ ಯಾನೆ ಒಂದು ಮಾತ ಬೊಡ್ಚಿ ಅಕ್ಲೆಗ್ಲ ಯಾನ್ ಒಂದು ಬೊಡ್ಚಿ ಪೋಯಿ ಕೆಲಸ ನಮ್ಮ ಇತ್ತಂಡ ಬರ್ಪುಂಡು ಆ ಟೈಮ್ ಬತ್ತುಂಡು ನಮ್ಮ ಲಂಚುಲಾಲ್ ಸರ್ ಅಂಚ ಅಕ್ಲೆ ನರೇಟ್ ಮಲ್ತುಂಡು ಆರ್ನ ಸ್ಕ್ರಿಪ್ಟ್ ದಾದಂಡು ವರ್ಕ್ ಆತಿಜಾರಿಗೆ ದಾದನು ಅರೆ ಮಲಯಾಳಂಡು ಬೊಡ್ಚಿ ಆ ಟೈಮ್ ನಮ್ಮ ಚರಣ್ CRP ಆರ್ಲ ಇತ್ತೇರು ಆರ್ ಕಾರ್ಡ್ ಪೋಪುನ ಟೈಮ್ ಎಂಕ್ಲ ನೋಡ್ದತ್ತ ಇಂಬೇರೆಡ ಪನೊಂದಿತ್ತೇರು ಅದು ತುಳು ಇಂಡಸ್ಟ್ರಿಡ್ ಮಾತ ಎಡ್ಡೆ ಕೈ ಇಪ್ಪುನ ಜನ ಅರೆಗೆ ಕ್ಯಾರ್ಕದ ವೈಸ್ ಪ್ರೆಸಿಡೆಂಟ್ ಆದಿತ್ತೇರು ಆ ಟೈಮ್ ಯಾನ್ ಬರ್ಪುನ ಟೈಮ್ ಲಾಸ್ಟ್ ಇಯರ್ ಸೊ ಎಡ್ಡೆ ತುಳು ಸ್ಟೋರಿ ಇತ್ತಂಡು ಇರ್ಪನ್ಲೆ ಮಲಯಾಳಂ ಆರು ಚೂರು ಇತ್ತೆ ತೂಪುಜೇರು ತುಳು ಇತ್ತಂಡ ಇರ್ಪನ್ಲೆ ಅಂಚ ಯಾನ್ ಆ ಟೈಮ್ ಆರ್ನ ಪೋಪ್ನ ಟೈಮ್ ಯಾನ್ ಪಂಡೆ ಸರ್ ಎಂಕೊಂಜಿ ಸ್ಟೋರಿ ಪನೇರುಂಡು ಒಂಜಿ ಎಲ್ಲಿ ಥ್ರೆಡ್ ಅಂಚ ಯಾನ್ ಆ ಥ್ರೆಡ್ ಲಂಚುಲಾಲ್ ಯಾನ್ಲ ಮಾತ್ರ ಇತ್ತನ ಆ ಥ್ರೆಡ್ ಯಾನ್ ನರೇಟ್ ಮಲ್ಪುನ ಟೈಮ್ ಆರು ಇಂಚ ಒಂಜಿ ವಾರ ಟೈಮ್ ಕೊರ್ಪೆ ಈ ಫುಲ್ ಲೆಂತ್ ಸ್ಕ್ರಿಪ್ಟ್ ಆದ್ ಬಲ ಆರು ಡೈರೆಕ್ಟ್ ಆರ್ನ ನಂಬರ್ಲ ಕಾಂಟ್ಯಾಕ್ಟ್ ನಂಬರ್ಲ ಎಂಕ್ ಕೊರಿಯರು ಅಂಚ ಪೋದು ಯಾನ್ ಒಂಜಿ ವಾರ ದಾದ ಮಲ್ಪುನ ಏನೊಂಜಿ ಫ್ರೆಂಡ್ ತೊಂದು ಸೀದಾ ಗೋವಾಗ್ ಪೋಯೆ ಫುಲ್ ಜಾಲಿ ಮಲ್ತದ ಮತ್ತೆ ಒಂಜಿ 3 days ಬರ್ಪುನ ಟೈಮ್ ಟ್ರೈನ್ ನೆಟ್ ತಿಕ್ಕುಜಿ ಅವೇ ಮೇನ್ ಎಂಕ ಐಕೆ ಯಾನ್ ಟ್ರೈನ್ ಟ್ರಾವೆಲ್ ಮಲ್ಪುನ ನೆಟ್ ತಿಕ್ಕುಜಿ ಫೋನ್ ಸೈಡ್ ಇಪ್ಪುಂಡು ಫೋಕಸ್ ಮಲ್ತು ಬೇಲೆ ಮಲ್ಪೊಲಿ ಅಂಚ ಗೋವಾಡ್ ರಿಟರ್ನ್ ಬರ್ಪುನ ಟೈಮ್ ಮೈಂಡ್ಲ ಫ್ರೀ ಆಂಡೆ ಒಂಜಿ ಟ್ರಿಪ್ ಹೋದು ಸೊ ಬರ್ಪುನ ಟೈಮ್ ಒಂಜಿ ಫುಲ್ ಫ್ಲೆಡ್ಜ್ ಅವು ಮಲ್ತೆ ಅರೆಗೆ ರಿಟರ್ನ್ ಬರ್ತದೆ ಒಂಚೂರು ನರೇಟ್ ಮಲ್ತೆ ಅರೆಗೆ ವರ್ಕ್ ಆಂಡ್ ಫಿಲ್ಮ್ ಮಲ್ಪುಗ ಅಂಚ ಇತ್ತೆ ಮೀರಾ ಇತ್ತೆ ತುಳುಕು ಬರ್ರೆ ಅನ್ನಗೊಂಡತೆ
ಎಂಕುಲು ನಮ್ಮ ಆಡಿಯನ್ಸ್ ಗೊತ್ತುಂಡು ಅತನ ನಮ್ಮಲೆಯಪಲ ಇಂಟರ್ವ್ಯೂಸ್ ಪನೊಂದಿಪ್ಪು ಏತೆ ಎಡ್ಡೆ ಸ್ಕ್ರಿಪ್ಟ್ ಉಪ್ಪಡು ಏತೆ ಎಡ್ಡೆ ಲೈನರ್ ಉಪ್ಪಡು ಅವು ಮೂಲ ಬರಿಯರ್ ಅನಾಗ ಕಾಮಿಡಿ ಆಡ್ ಮನ್ಪ್ಲೆ ಅವು ಮನ್ಪ್ಲೆ ಒಂದು ಮನ್ಪ್ಲೆ ಬಂದು ಸ್ಕ್ರಿಪ್ಟ್ ಹಾಳು ಮನ್ಪೇರು ಐನ್ ಹಿಡ್ದು ಬೊಕ್ಕ ಐಕೊಂಜಿ ಪ್ರಾಪರ್ ಅದೊಂದು ವೇಪುಜಿ ಕತೆ ಪೋದ ಓಡೆಗದ ಅದನ್ನ ಸೇರ್ದುಪ್ಪುಂಡು ಕಾಮಿಡಿ ಜಾಸ್ತಿ ಇಪ್ಪುಂಡು ಕತೆ ಖಾಲಿ ಈತೆ ಒಂತೆ ಇಪ್ಪುಂಡು ಅಂಚೆ ಪುರಾತಿಪ್ಪುಂಡು ಲಂಚುಲಲ್ಲಿರ್ನ ಕತೆ ಇಟ್ಟದಲ್ಲ ಬದಲಾವಣೆ ಮನ್ಪೋಡು ಒಂದು ಪಂಡೆರ ತೀರ್ ಪಂತಿನೇ ಒತ್ತೊಂದು ಪಿಕ್ಚರ್ ಮಂತಾರೆ ಎಂಚ ಆನ ಪ್ರೊಡಕ್ಷನ್ ಸ್ಟಾರ್ಟಿಂಗ್ ಫಿಲ್ಮ್ಲ ಆನ ಪ್ರೊಡಕ್ಷನ್ ಸ್ಟಾರ್ಟ್ ಆಯ್ನ ಅವ ಇತ್ತೆ ಪನೋಲಿ ಎಂಕೊಂಜಿ ಒಂದಿಟ್ಟು ಪನೋಲಿ ತುಳು ಇಂಡಸ್ಟ್ರಿಗೆ ಅಸ್ತ್ರ ಪ್ರೊಡಕ್ಷನ್ ಬರ್ತಿನ ಯಾಮತ್ತದ ಬುಕ್ ಎಲ್ಲ ಫಸ್ಟ್ ಫಿಲ್ಮ್ ಆದ ಬುಕ್ ಇತ್ತೆ ಫುಲ್ ಫ್ಲೆಡ್ಜ್ ಮೂಜಿ 4 ಫಿಲ್ಮ್ ಅಂಡಲ ಇತ್ತು ವರ್ಷ ಫಸ್ಟ್ ಫಿಲ್ಮ್ ಅವಕಾಶ ತಿಕ್ಕದುಂಡು ಸೊ ಆ ಮೂವಿಡ್ ಆರೆ ದಾಲ ಆರೆ ಸ್ಕ್ರಿಪ್ಟೆಡ್ ದಾಲ ಆರೆಗ್ ವರ್ಕ್ ಅಂಡ ಯಾವ್ ಬೇತೆ ದಾಲ ಪ್ರಾಬ್ಲಮ್ ಅಂಚಿನ ಪ್ರೊಡ್ಯೂಸರ್ನ ರೆಸ್ಟ್ರಿಕ್ಷನ್ ಇಂಚ ಮಲ್ಪೋಡು ಆರೇನ ಕಾಸ್ಟ್ ಮಲ್ಪೋಡು ಇಂಬೆ ದಾಲ ಇಜ್ಜಿ ನಮ್ಮ ಫುಲ್ ಫ್ರೀಡಮ್ ದಾದ ಬೋಡು ಮಲ್ಪ ಫಿಲ್ಮ್ ಮಲ್ತಂಡೆ ಎಡ್ಡೆ ಒಂಜಿ ಫಿಲ್ಮ್ ಆರೆಗ್ ಆತೆ ಇತ್ತೆ ಈ ಸಿನಿಮಾದ ಮುಖಾಂತರ ಒಂಜಿ ಬಾರಿ ಉದ್ದ ಕುಜಲ್ ಜಡೆ ಉಪ್ಪುನಂಚಿನ ಹೀರೋಯಿನ್ ಎಲ್ಲ ಲಾಂಚ್ ಮಂತ ಇಶಿತಾ ಶೆಟ್ಟಿ ಏರಾರ್ ಒಲ್ಪದಾರ ದಾಯಗ ಅರೇನ ಆ ರೋಲ್ಗು ಕಾಸ್ಟ್ ಮಂತಾರ ಆಕ್ಚುಲಿ ನಮ್ಮ ಫಿಲ್ಮ್ಗೆ ಮಂಜು ಪನ್ಪುನ ಶಾರ್ಟ್ ಫಿಲ್ಮ್ ಮಂಜು ಶಾಮಾ ಟೀಮ್ ಪನ್ಪುನ ಒಂಜಿ ಇನ್ಫ್ಲುಯೆನ್ಸರ್ ಸೋಷಿಯಲ್ ಮೀಡಿಯಾ ಮತ್ತ 1 ಮಿಲಿಯನ್ ಜಾಸ್ತಿ ಫಾಲೋವರ್ಸ್ ಮಾತ ಇಪ್ಪುನ ಶಾರ್ಟ್ ಫಿಲ್ಮ್ ಹೀರೋಯಿನ್ ಆರು ಮಲ್ತಿನ ಒಂಜಿ ಶಾರ್ಟ್ ಫಿಲ್ಮ್ ನಮ್ಮ ಸೊ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಬೋರ್ಡ್ ಎಂಕ್ ಯಾನ್ ಅಂಚ ನಮ್ಮ ತುಳು ಲ್ಯಾಂಗ್ವೇಜ್ ಬೇರೆ ಬರ್ಪುಂಡು ಆಕ್ಟ್ರೆಸ್ಗೆ ಬುಕ್ ಆರೆಗ್ಲ ಚೂರು ಕಂಫರ್ಟ್ ಇತ್ತಿಜಿ ಅಂಚ ಯಾನ್ ಬುಕ್ಕ ಯಾನ್ ಆಡ್ನ ಟೈಮ್ ಇಶಿದಲ್ಲ ಎನ್ನ ಫ್ರೆಂಡ್ ಆದಿತ್ತೆ ಲೈಕ್ ಎನ್ನ ಫ್ರೆಂಡ್ ಇಶಿದ ಸೊ ಎಂಕ್ಲು ಶಾರ್ಟ್ ಫಿಲ್ಮ್ ಅಲ್ಪನ ಟೈಮೇ ಅದೊಂಜಿ ಮಲ್ಲ ಇನ್ಫ್ಲುಯೆನ್ಸರ್ ಇಶಿತಾ ಶೆಟ್ಟಿ ಸೊ ಆರೆ ದಾಲ ಒಂಜಿ ಕಾಸಿಗೆ ಏನ ಅಂತ ಎಂಕ್ಲಿಗೆ ಪ್ರಮೋಟ್ ಮಲ್ತೊಂದಿತ್ತೇರು ಅವು ಮಸ್ತ್ ಖುಷಿ ಆಯ್ನ ಒಂಜಿ ವಿಷಯ ಅವು ಒಂಜಿ ಶಾರ್ಟ್ ಫಿಲ್ಮ್ ಗೊಂಡಲ್ಲ ಆರು ಶೇರ್ ಮಲ್ತೊಂದು ಎಡ್ಡೆ ಸಪೋರ್ಟ್ ಇತ್ತಂಡು ಸೊ ಅಪ್ಪಗೆ ಬಂತೆ ನಮ್ಮ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪುಗ ಅಂಚೆ ಒಂಜಿ ಪ್ಲಾನ್ ಇತ್ತಂಡು ಬುಕ್ ಎನ್ನ ಕ್ಯಾರೆಕ್ಟರ್ಗೆ ಆಪ್ಟ ಅಂಡ್ ಆರೆ ಸೊ ಯಾನ್ ನರೇಟ್ ಮಲ್ತಾರೆಗೆ ಸೊ ಆರೆಗ್ಲ ತುಳು ಒಂಜಿ ಚೂರು ಪ್ರಾಬ್ಲಮ್ ಉಂಡು ಅರೆ ಆಡ್ಲ ಒಂಜಿ ಪೊಡಿಗೆ ಇತ್ತಂಡು ಕನ್ಫ್ಯೂಸ್ ಎನ್ನೆಲ್ಲ ಆವ ಈತ ಮಲ್ಲ ಸಬ್ಜೆಕ್ಟ್ ಫಸ್ಟ್ ಟೈಮ್ ಯಾನ್ಲ ಫಸ್ಟ್ ಟೈಮ್ ಸೊ ಯಾನ್ ನರೇಟ್ ಮಲ್ತೆ ಬುಕ್ಕ ಆಡ್ಲ ಚೂರು ಬುಡ್ಚಿ ಎಂಕ್ ಒಂಜಿ ಕಾನ್ಫಿಡೆನ್ಸ್ ಇಜ್ಜಿ ಪಂಡೇರು ಆ ಟೈಮ್ ಯಾ ಒಂಜಿ ಆಡಿಷನ್ ದೀದಿಲ್ಲ ಎಂಕ್ ಆ ಕ್ಯಾರೆಕ್ಟರ್ಗೆ ಆಪ್ಟ ಎಡ್ಡೆ ಆಕ್ಟರ್ಸ್ ಉಳ್ಳೇರು ಅಂಡ ಎನ್ನ ಕ್ಯಾರೆಕ್ಟರ್ ಅಪಿಯರೆನ್ಸ್ ಅವು ಮಾತ ಈಗ ಕುಡಲ ಯಾನರಿಗೆ ಕಾಲ್ ಮಲ್ತೆ ಯಾವಂದೆ ಇರೇ ಮಲ್ಪೊಡು ಅಂಚ ಕ್ಯಾರೆಕ್ಟರ್ ಆಪ್ಟ ಏನದನ ಸೊ ಲಾಸ್ಟ್ ಆರು ಬರ್ತೇವೆ ಲಂಚ್ ಬೈಲ ಪಾತಿದ್ದೇವೆ ಸೊ ಅಂಚ ಓಹೋ ಈತು ಪೂರ ಉಂಡು ಎಸಿತ ಅರವಿಂದ್ ಬೋಳರ್ನ ಸಿನಿಮಾ ಕಾಸ್ಟ್ ಮಂತದಾರ ಅರ್ನ ರೋಲ್ ಎಂಚ ಉಪ್ಪು ಕಾಮಿಡಿಯ ಅತ್ತ ಎಂಚ ಸೀರಿಯಸ್ ಕ್ಯಾರೆಕ್ಟರ ಎಂಚ ಯಾಪಂಡ ಕತೆ ಇರ್ಪಂಡರತಿ ಒಂಜಿ ಅವಾರ್ಡ್ ಬೈದನ ಅಂದ್ ಪನ್ನಾಗ ಅವು ಅಂತೆ ಸೀರಿಯಸ್ ಕಂಟೆಂಟ್ ಉಪ್ಪು ಅರವಿಂದ್ ಬೋಳರ್ನ ರೋಲ್ ಎಂಚ ಉಪ್ಪು ಜನಕ್ಲಿ ನಂಜಿ ನಿರೀಕ್ಷೆ ಜನಕ್ಲಿಗೆ ಅರೆ ನಂಜಿ ಕಾಮಿಡಿ ಅರ್ನಂಜಿ ಡಿಫ್ರೆಂಟ್ ಗೆಟಪ್ ಜನಕ್ಲಿಗೆ ಇಷ್ಟ ಈ ಸಿನಿಮಾ ಎಂಚ ಉಂಡು ಆರೆ ಅರವಿಂದನ ಶೂಟ್ ಬರ್ಪುನ ಟೈಮ್ ಯಾನ್ ನರೇಟ್ ಮಲ್ಪುನ ಟೈಮ್ ಒಂದು ಎಂಕೊಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಆರು ಬಂದಿದೆ ಅವು ಎಂಕ್ ಮಸ್ತ್ ಖುಷಿ ಆಯ್ನ ವಿಷಯ ಆರು ಶೂಟಿಂಗ್ ಲೊಕೇಶನ್ ಬತ್ತು ಬಂದ ಇಂದು ಎನ್ನ 97th ಮೂವಿ 97th ಮೂವಿ ನಿನ್ನ ಮೂವಿ ಎಂಕೊಂಜಿ ಬೇತನೆ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕದುಂಡು ಒಂಜಿ ಬೇತನೆ ಜಾವತ ಆರು ಪಂಡೇರು ಆರ್ನ ಏನ್ ಪಂಡೆ ಮಲ್ಲ ರೋಲ್ ದಾಲಿಜಿ ಒಂಜಿ ಎಲ್ಲಿ ಕ್ಯಾಮಿಯೋ ರೋಲೇ ಆರ್ನ ಆ ಕ್ಯಾಮಿಯೋ ರೋಲ್ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಆರ್ನ ಫ್ಯಾನ್ಸ್ಗಳ ನಮ್ಮ ತುಳು ಇಂಡಸ್ಟ್ರಿದ ಮಾತೆರೆಗ್ಲ ಒಂಜಿ ಖುಷಿ ಇಲ್ಲ ಹೊರಪುಂಡು ಫ್ಯಾನ್ ಬಾಯ್ಸ್ ಒಂಜಿ ಮೂವ್ಮೆಂಟ್ ಉಂಡು ಅರೆಗ್ ಡೈರೆಕ್ಷನ್ ಮನ್ಪುನ ಆಗಳಿಗೆ ಎಂಚ ಇತ್ತನ ಆರು ಒಂಜಿ ಬಾಲೆ ಇಲ್ಲ ಕಣೆ ಆರು ಆತು ಒಂಜಿ ದಾದ ಯಾನ್ ಆರೆಗ್ ಮೇಕಪ್ ಲೇ ಪಾಡ್ತಿಜಿ ಎನ್ನ ಮೂವಿ ಏರೆಗ್ಲ ಮೇಕಪ್ ಯಾನ್ ಪಾಡಿರ್ ಬುಡ್ತಿಜಿ ಎಂಕ ಆತರು ಅದು ಬೋಡಿತ್ತುಂಡು ಮೇಕಪ್ ಆರ್ಟಿಸ್ಟ್ಗೆ ಕುಚ್ಚೂರು ಇಂದು ಸ್ವೆಟ್ ದೆಪ್ಪೆನ ಮೇಲೆ ಬುಕ್ಕ ಹೇರ್ ಸ್ಟೈಲಿಂಗ್ ಮಾತ್ರ ಇತ್ತುನ ಆರೇ ಪನ್ಪೆದು ಈ ದಾಯಗೆ ಅನ್ನೆಲ್ಲ ಬಹುಶಃ ವಿದೌಟ್ ಮೇಕಪ್ ದ ಶೂಟಿಂಗ್ ಆದಿನ ಸುರೂತ ತುಳು ಸಿನಿಮಾ ಅಂದಲ ಪನೋಲಿ ಅಂದ್ ಅಂಚ ಅರವಿಂದನ್ನ ಮಲ್ಪುನ ಟೈಮ್ ಫಸ್ಟ್ ಆರೆಗೆ ಒಂಜಿ ಮೇಕಪ್ ಆಡ್ದಿತ್ತೆ ಯಾನ ಫ್ರೇಮ್ಡ್ ಬತ್ತುಂತುನಾಗ ಮೂಜಿ ಸರ್ತಿ ಅರೇನೆ ಯಾನ ದಿಪ್ಲೆ ಒಂಜೊಂಜಿ ಲೇಯರ್ ಆದ್ದಿತ್ತು ಲಾಸ್ಟ್ ಆಡ್ಲ ಯಾ ಮೇಕಪ್ ಪಾಡೋಡ್ಸಿ ಅವ್ವ ಓಕೆ ಫೈನ್ ಅರೆಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಮೇಕಪ್ ಆಡೋಡ್ಸಿ ಇರು ಇಂಚಿನ ಡ್ರೆಸ್ ಮಲ್ಪ ಓಲ್ಲ ಒಂಜಿ ಒಂದಿಜ್ಜಿ ಅಂಚ ಮಲ್ಪೆ ಆತ್ ಮಲ್ಲ ಆರ್ಟಿಸ್ಟ್ ಈ ಇರ್ಬಂಡ ಅಂಚ ದಾಲ ಇಜ್ಜಿ ಅರೆಗೆ ನಮ್ಮ ದಾದ ಪನ್ಪುನ ಅರೆ ಅವು ಕರೆಕ್ಟ್ ಎಂಕ್ ದಾದ ಬೋದು ಅವು ಅರ್ ಪುರಿ ಜಡ್ಡೇಡಾರು ಮಲ್ತೇರು ಡೇಲೆ ಆಂಡ್ ಬೇಗ ಒಂಜಿ ಅರೆಗೆ ಒಂಜಿ 6 hours ದ ಕಾಲ್ ಶೀಟಿಂಗ್ ತೋನ್ನ 6 hours ಲ ದಿತ್ತಿಜಿ ಒಂಜಿ 4 hours ಡೇ ಎಡ್ಡೆ ಎಕ್ಸ್ಪೀರಿಯನ್ಸ್
ಮಾತ ಆಕ್ಟರ್ಸ್ ನೋಡ್ತೀವಿ ಪ್ರಕಾಶ್ ಸರ್ ಅದಿಪ್ಪಡೆ ಒಂಜಿ ಹೊಸ ಡೈರೆಕ್ಟರ್ ಜೆಪಿ ತಮಿಳ್ನಾಡು ಸ್ವರಾಜ್ ಶೆಟ್ಟಿ ಮಾತೆಲ್ಲ ಐತೆ ಸ್ವರಾಜ್ ಸರ್ನ ಯಾನ್ ಆಕ್ಟಿಂಗ್ ನ ಮಲ್ಲ ಫ್ಯಾನ್ ಸ್ವರಾಜ್ ಸರ್ನ ಆಕ್ಚುಲಿ ಅನ್ನ ಆಕ್ಟಿಂಗ್ ಮನ್ಪುನ ಜೆ.ಪಿ ಸಾರ್ಲ ಸ್ವರಾಜ್ ಸಾರ್ಲ ನಮ್ಮ ಇಂಡಸ್ಟ್ರಿಗೆ ಒಂಜಿ ಏನವೇ ಪ್ರೈಡ್ ಬನ್ನೋಲಿ ಅಕ್ಲ್ನ ಆಕ್ಟಿಂಗ್ ಡೈಲಾಗ್ ಡೆಲಿವರಿ ಯಾನೇ ಶಾಕ್ ನಮ್ಮ ನಮ್ಮ ಬರೀನ ಒಂದು ಸ್ಕ್ರಿಪ್ಟ್ ಬರೀನಾಗ ಸೀನ್ ಬರೀನಾಗ ಮಾತ ನಮ್ಮೊಂದು ಇಮೋಷನ್ ಇಪ್ಪುಂಡು ಅವು ಸೇಮ್ ಇಮೋಷನ್ ನಮ್ಮ ಆ್ಯಕ್ಟರ್ ಸೈಡ್ ತಿಕ್ಕುನಾಗ ನಮಗೊಂದು ಖುಷಿ ಉಂಟು ಅವು ಎಂಕ್ ಸ್ವರಾಜ್ ಸರ್ದು ಮಾತಿಲ್ಲ ഞാൻ കാസ് മലത്ത പ്രകാശ് സാർ അതിപ്പോ രൂപ മാം ഇല്ലക്ക ಯಾರೇನು ಇಲ್ಲ ಪುನಃ ഞാൻ ದಾದಾ ಬಂದ್ಮೇಲೆ ಅವ್ರಟ್ಟೆ ಕೊಡ್ಬೇಕು ಅಂಚನೆ ಸ್ಯಾಟಿಸ್ಫೈಡ್ ವೆರಿ ಮಚ್ ಸ್ಯಾಟಿಸ್ಫೈಡ್ ಆಕ್ಟರ್ಸ್ ಮಾತ ನಮ್ಮ ಇಂಡಸ್ಟ್ರಿ ಇತ್ತು ಟ್ಯಾಲೆಂಟೆಡ್ ನಮ್ಮ ಇಂಡಸ್ಟ್ರಿ ಬೇತನೆ ಒಂದೇಟಿ ಎಪ್ಪೋಡ ಲೈಕ್ ರೀಚ್ ಆಗೋಡ ಒಂಜಿ ಇಂಡಸ್ಟ್ರಿ ಬಂಡ ಆತ್ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ ಉಳ್ಳೇದು ಸೀರಿಯಸ್ಲಿ ಪ್ರಾಪರ್ ಅಪ್ರೋಚಸ್ ತಿಕ್ಕಂಡ ಪ್ರಾಪರ್ ಕಂಟೆಂಟ್ ಬೇಸ್ ಬರ್ತದ ಜನಕ್ಕೂ ಎಕ್ಸೆಪ್ಟ್ ಮಾಡ್ತೀರಿ ನಮ್ಮ ಸಿನಿಮಾಲ ಬಹುಶಃ ನೆಕ್ಸ್ಟ್ ಲೆವೆಲ್ಗೆ ಹೋಗು ಏತು ಟ್ಯಾಲೆಂಟ್ ಇತ್ತು ಜನಕ್ಕೂ ಉಳ್ಳೇದು ನಮ್ಮ ಇಂಡಸ್ಟ್ರಿ ನಮ್ಮ ಇತ್ತೆ ಕನ್ನಡಗ ಒಂಜಿ KGF ನಮ್ಮ ಕಾಂತಾರ ಇಪ್ಪಡು ಮಾತ ಇಂಡಸ್ಟ್ರಿ ಬಾಹುಬಲಿ ಹಂಚ ಮಾತ ನಮ್ಮ ಇಂಡಸ್ಟ್ರಿ ಬರ್ಕೊಂಡು ಒಂಜಿ 2-3 years ಶೂರ್ ಆತ್ ಒಂದು ಪೊಟೆನ್ಷಿಯಲ್ ಉಂಡು ನಮ್ಮ ಇಂಡಸ್ಟ್ರಿಗೆ ಇತ್ತೆ ಮಾತೆಲ್ಲ ಇಡೆಗೆ ಬರೋಂದುಳ್ಳೇರು ಇತ್ತೆ ಸುನಿಲ್ ಶೆಟ್ಟಿ ಸರ್ ಇತ್ತೆ ನಮ್ಮ ಒಂಜಿ ಟ್ರೈಲರ್ ಲಾಂಚ್ ನಮ್ಮ ಉನ್ನಿಮೂಂದ ಸರ್ ಮಲಯಾಳಂ ಸೂಪರ್ ಸ್ಟಾರ್ ಉನ್ನಿಮೂಂದ ಸರ್ ಅದು ಬರೋಂದುಳ್ಳೇರು ರಿಲೀಸ್ ಮಲ್ತೊಂದುಳ್ಳೇರು ಡಿಜಿಟಲಿ ಸೊ ಮಾತ ನಮ್ಮ ಇಂಡಸ್ಟ್ರಿಗೆ ಅದನ್ನ ಒಂಜಿ 2 years ನಮ್ಮ ಗೈಟ್ಲೆ ಇಪ್ಪುಂಡು ಒಂಜಿ KGF ಬಾಹುಬಲಿ ಖಂಡಿತ ಎಸ್ ನಮ್ಮ ಇತ್ತೆ ಪಾತೆರೊಂದಿತ್ತ ಮೀರಾ ಸಿನಿಮಾದ ಟ್ರೈಲರ್ ಅನ್ನು ಡಿಜಿಟಲಿ ಲಾಂಚ್ ಮನ್ಪೇರೆ ನಮ್ಮ ಮಾರ್ಕು ಉನ್ನಿ ಮುಕುಂದನ ಡಿಜಿಟಲಿ ಲಾಂಚ್ ಮಂತಂದುಲ್ಲ ಅರೇನು ಅಪ್ರೋಚ್ ಆಪನ ಅಂಚಿನ ಆಲೋಚನೆ ದಯಗ್ ಆರೆ ಇಂಕ್ ಫಸ್ಟ್ ಶಾರ್ಟ್ ಫಿಲ್ಮ್ ಮಲ್ಪಿನ ಟೈಮ್ ಯಾರು ಎಡ್ಡೆ ಸಪೋರ್ಟ್ ಇತ್ತು ಒನ್ ಟು ಒನ್ ಪರಿಚಯ ಉಳ್ಳೇರು ಪರಿಚಯ ಬಂದ ಎನ್ನ ಒಂಜಿ ಕಸಿನ್ ತ್ರೂ ಆರ್ನ ಒಂಜಿ ಕೇರ್ ಆಫ್ ದ ಕಾಂಟ್ಯಾಕ್ಟ್ ಆಂಡ ಆರ್ ಆತ ಎಡ್ಡೆ ಸಪೋರ್ಟ್ ಇತ್ತು ನಂಗೆ ಶಾರ್ಟ್ ಫಿಲ್ಮ್ ಯಾರು ಶೇರ್ ಮಲ್ದು ಅಂತೀರಿ ಸೊ ಎನ್ನ ಫಸ್ಟ್ ಫಿಲ್ಮ್ ಆ ಶಾರ್ಟ್ ಫಿಲ್ಮ್ ಶೇರ್ ಮಲ್ತಿನ ಟೈಮೇ ಯಾರೆಡ್ ಒಂಜಿ ವಿಶೇಷ ಪನ್ಪುನ ಟೈಮ್ ಸರಿ ಏಪಾನ್ಲೆ ಒಂಜಿ ಪಿಕ್ಚರ್ ಮಲ್ತುಂಡು ಇದೊಂಜಿ ಸಪೋರ್ಟ್ ಮಲ್ಪುಡು ಆ ಒಂಜಿ ಪಾತೆರ ಯಾರಿಗೆ ನೆನಪುಂಡು ಆರು ಸೊ ನಮ್ಮ ಟ್ರೈಲರ್ ಅದು ರಿಲೀಸ್ ಮಲ್ಪೇರು ಅವ ಇನ್ನ ಒಂಜಿ ಆಸೆ ಎಲ್ಲ ಇತ್ತು ರಿಯಲಿ ಗ್ರೇಟ್ ದೇಗ ಬನ್ನಾಗ ಇತ್ತಾರೂಪನ ಅಂಚಿನ ಸ್ಥಾನ ಮಾರ್ಕೋ ಆದಿಪ್ಪಡು ಒಂಜಿ ಶಬರಿಮಲೆತ ಒಂಜಿ ಕಾನ್ಸೆಪ್ಟ್ ಮಂತ್ ಏತು ಪುದರ್ ಅನ್ನೊಂದು ಏತು ಮಲ್ಲ ಪುದರ್ ಅಂತಂದಲ್ಲ ಆರ್ ನಡತ್ ಬತ್ತಿನ ಸಾದಿಡ್ ಒಂಜಿ ಎಲ್ಲೆ ನಿರ್ದೇಶಕ ಯಾವ್ದು ಕೊರ್ತಿನ ಪಾತೆರಗ್ ಒತ್ತೊಂದು ಇತ್ತಾರು ಡಿಜಿಟಲ್ ಲಾಂಚ್ ಮಂತಂದ್ರೆ ರಿಯಲಿ ಗ್ರೇಟ್ ಅಪ್ರಿಶಿಯೇಟ್ ಅದೇ ಅಂದೆ ಆತಿ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಆಂಡಿತ್ತು ಮಾರ್ಕೋಡ್ ಸೂಪರ್ ಸ್ಟಾರ್ ಆರಿಗೆ ಒಂದುಲ ತಿಕ್ಕದುಂಟು ಆರಿಗೆ ನಮ್ಮ ಒಂದು ದಾಲ ಮುಚ್ಚಿ ಆರಿಗೆ ಇತ್ತು ಬಿಸಿ ಅದಿತ್ತು ಬಟ್ ಹೊಸ ಬೇರ್ನ ಸಬ್ಜೆಕ್ಟ್ ಆಂಡಲ್ಲ ಒಂಜಿ ಸಪೋರ್ಟ್ ಮನ್ಪುಗ ಅನ್ಬಂದ ಮನಸ್ಸಿಗೆ ಪಲ ಮುಖ್ಯ ವರ್ಡ ಉಂಟು ಅದೇ ರಿಯಲಿ ಗ್ರೇಟ್ ಎಸ್ ಇತ್ತ ಮೀರದ ಬಗ್ಗೆ ಒಂಜಿ ഒരു ನಿರ್ದೇಶಕ ಅದು ಜನಕ್ಲೆಗ್ ದಾದಂಡಲ ಒಂಜಿ ಪಾಸಿಟಿವ್ ಆದ ಆತನ ಒಂಜಿ ಕಂಟೆಂಟ್ ಏತು ಸ್ಟ್ರಾಂಗ್ ಉಂಡು ಪನ್ಪುನೇತ ಬಗ್ಗೆ ದಾದಂಡಲ ಒಂಜಿ ಪನ್ಪುನ್ ಬಂದಣ್ಣ ದಾದ ಪನ್ಪರ್ ದಾಯಗ್ ಈ ಮೀರಾ ಸಿನಿಮಾನು ಜನಕ್ಕಲು 100 rupees ಕೊರ್ದು ಬತ್ತ ಥಿಯೇಟರ್ ಸಿನಿಮಾ ತೂವೋಡು ದಾದ ಉಂಡು ನೆಟ್ ಏನೈತೆ ಟು ಬಿ ಫ್ರಾಂಕ್ ಅದು ಓಪನ್ ಆದ ಬಂಪೆ ನಮ್ಮ ಮೂವಿಡ್ ದಾದ ಇಪ್ಪುಂಡು ಇತ್ತೆ ಏನಂದೇಟ್ ರಿವೀಲ್ ಮಲ್ಪ ದಾದ ಬಂಡ ನಿಕ್ಲಿಗೆ ಫಸ್ಟ್ ಹಾಫ್ ತೂಪಿನ ಟೈಮ್ ನಿಕ್ಲಿಗೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಫಾರ್ ಶೂರ್ ಫಸ್ಟ್ ಹಾಫ್ ಬಂದ ಚೂರು ಇಮೋಷನಲ್ ಆದಿಪ್ಪು ಚೂರು ಕ್ಯಾಚ್ ಆದ ಆಂಡ ಲ್ಯಾಗ್ ಇಪ್ಪುಜಿ ಇತ್ತಲೆ ಕುಡಲ ಬಂದ್ಪೆ ಲ್ಯಾಗ್ ಇಪ್ಪುಜಿ ನಿಕ್ಲಿಗೆ ಒಂಜಿ ಫಸ್ಟ್ ಹಾಫ್ ಪೋಪುನ ನಿಕ್ಲಿಗೆ ಗೊತ್ತೇ ಆಪುಜಿ ಸೆಕೆಂಡ್ ಹಾಫ್ ಅಂಚನೆ ಲ್ಯಾಗ್ ಇಜ್ಜಿ ಅಂಡ ಫಸ್ಟ್ ಹಾಫ್ ನಿಕ್ಲಿಗೆ ಹೊಸ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು ಸೆಕೆಂಡ್ ಹಾಫ್ ಬರ್ಪುನಾಗಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪು ಆಯ್ತು ಎಂದು ಏನ್ ಪನ್ಪುನ ನಮ್ಮ ಒಂಜಿ ಇಂಡಸ್ಟ್ರಿಗೆ ಏನೈತೆ ಹೊಸ ಬರ್ಪುನ ಸೊ ಇಂದ ಫಸ್ಟ್ ಮೂವಿಡ್ ಎಂಕ್ ಇಡೀ ಚೇಂಜ್ ಮಲ್ಪೆರ್ನ ನಮ್ಮ ಇಂಡಸ್ಟ್ರಿ ತಿರ್ಗದ ಬಾಳೆ ಯಾವುದಲ್ಲ ಆಪೋಸಿಟ್ ನಮ್ಮ ಒಂಜಿ ಎಲ್ಲಿ ಒಂಜಿ ಪ್ರಯತ್ನ ಎಲ್ಲ ಇತ್ತೆ ಇಂಡಸ್ಟ್ರಿಗೆ ಸೊ ನಮ್ಮ ಸೈಡ್ ದಾದಾಂಡ ಒಂಜಿ ಎಲ್ಲಿ ಮಟ್ಟಿದ ಆಂಡ ಒಂಜಿ ಸೊ ಯಾವ ಪನ್ಪುನ 50% ಒಂದು ಎನ್ನ ಮೂವಿ ನಮ್ಮ ಲೋಕೇಶ್ ಒನ್ ಪೇರು ವಿಜಯ್ನೊಟ್ಟಿಗೆ ಪಿಕ್ಚರ್ ಮಲ್ಪುನ 50% ಎನ್ನ ಪಿಕ್ಚರ್ 50 ವಿಜಯ್ನ ಪಿಕ್ಚರ್ ಅಂಚನೆ 50% ಎನ್ನ ಪಿಕ್ಚರ್ 50% ತುಳು ಇಂಡಸ್ಟ್ರಿಗೆ ಬೋರ್ಡ್ ಆಯ್ನ ಒಂಜಿ ಪಿಕ್ಚರ್ ಓಕೆ ಓಕೆ ಸೊ ಯಾನವೇ ಪನ್ಪುನ ಈ ಫಿಲ್ಮ್ ನಮ್ಮ ಜನಕ್ಲು ದೆತ್ತಂಡ 100% ಎನ್ನ ಒಂಜಿ ಫಿಲ್ಮ್ ನಮ್ಮ ಇಂಡಸ್ಟ್ರಿ ಶೂರ್ ಅವು ಒಂಜಿ ಮಲ್ಲ ಮಟ್ಟಡೆ ಅದು ಶೂರ್ ಅದು ಎಂಕ್ ಮೀರಾ ಪಿಕ್ಚರ್ದ ಬಗ್ಗೆ ಒಂಜಿ ಎಕ್ಸೈಟ್ಮೆಂಟ್ ಉಂಟು ದಯಗಂದು ಪನ್ನಾಗ ಇತ್ತೆ ನಮ್ಮ ಸಿನಿಮಾಡ್ ಪಾತೆರುವತೆ ಆ ಸಿನಿಮಾ ಇಂಡಸ್ಟ್ರಿ ಏತ್ ಗ್ರೋತ್ ಉಂಡು ಈ ಸಿನಿಮಾ ಇಂಡಸ್ಟ್ರಿ ಏತ್ ಗ್ರೋತ್ ಉಂಡು ಆ ಸಿನಿಮಾ ಇಂಡಸ್ಟ್ರಿ ದಾಯಗ್ ಇತ್ತೆ ಸಕ್ಸಸ್ ದಂಚಿ ಜಾಸ್ತಿ ಪೋವೊಂದುಂಡು ಪನ್ನಾಗ ಅಕ್ಕನ ಥಾಟ್ ಪ್ರೊಸೆಸ್
ಮೇಕಿಂಗ್ ವಿಷನ್ ಬಜೆಟ್ ಬೊಕ ಅಕ್ಕುಲೊಂಜಿ ಆಲೋಚನೆ ಮನ್ಪುನ ರೀತಿ ಇತ್ತೆ ಪೂರಾ ಇಂಡಸ್ಟ್ರಿಡ್ಲ ಟಾಕ್ ಆಫ್ ದ ಟೌನ್ ಒಂದು ಪನ್ನಗ ಮಲಯಾಳಂ ಫಿಲ್ಮ್ ಇಂಡಸ್ಟ್ರಿ ಪೂರೆರ್ಲ ಕೈ ತೋಪದ ಪನ್ನೊಂದುಲ್ಲೆರ್ ದಾದ ಮಾರೆ ಅಕುಲು ಬತ್ತುದು ಚಮತ್ಕಾರನೆ ಮಂತುದೆರ್ ಫಿಲ್ಮ್ ಇಂಡಸ್ಟ್ರಿಡ್ ಅಕುಲ್ ಮಲ್ಲ ಬಜೆಟ್ ಇಜ್ಜಿಂಡ ಖಾಲಿ ಲೊಂಗಿ ಪಾರ್ದು ಒಂಜಿಂಚ ನ್ಯಾಚುರಲ್ ಲೊಕೇಶನ್ ಶೂಟ್ ಮಂತನಲ್ಲ ಆ ಪಿಕ್ಚರ್ 100 ಕೋರ್ ಕಲೆಕ್ಷನ್ ಆಪುಂಡು ಪ್ಯಾನ್ ಇಂಡಿಯಾ ಮಂತೇರ್ ಬಂದಲ್ಲ ಐಟ್ಲ ಕಲೆಕ್ಷನ್ ಆಪುಂಡು ಪನ್ನೊಂದುಲ್ಲೆರ್ ಸೊ ನೆತ್ತ ಮೇಕರ್ಸ್ ನಕುಲು ನಿಕುಲು ಫಿಲ್ಮ್ ವರ್ಕ್ ಮಂತ್ ಜರ್ ಬಂದಾಂಡಲ್ಲ ಮಲಯಾಳಂ ಫಿಲ್ಮ್ ಎಡ್ಡ ಆಡಿಯನ್ಸ್ ನಕುಲು ನಿಕುಲು ಮಲಯಾಳಂದ ಒಂಜಿ ನಿಕುಲ್ ದಾದ ಒಂಪೇರು ಫ್ಲೇವರ್ ಸೂಪರ್ ನಡೆದ ಹತ್ರ ಎಂಕೊಂಜಿ ಎಕ್ಸೈಟ್ಮೆಂಟ್ ಈ ಸಿನಿಮಾಗ ನಿಕುಲು ಒಂಜಾತು ಮಲಯಾಳಂದ ಟಚ್ ಕೊರ್ದು ಉಪ್ಪರ್ ಪಂಡದು ಯಾಪಂಡ ಏನಿತ್ತ ಇರ್ನ ಮ್ಯೂಸಿಕ್ ಒಂಜಿ ಸಾಂಗ್ ಮುರನೆ ಒಂಜಿ ರಿಲೀಸ್ ಆಂಡತೆ ಓಬಿಎಬಿ ಅತ್ತ ಇರ್ದು ಹೈಟ್ ಲಂಚನೆ ಆ ಸಿಂಗರ್ ಪನ್ಪುನ ಟೈಮ್ ಅವು ಮಲಯಾಳಂದಾರ ಪನ್ನೊಂದುಲ್ಲ ಇருந்து ಗೊತ್ತಾಪುಂಡು ಕ್ಲೀನ್ ಯಾಪಂಡ ಪ್ರೊನೌನ್ಸಿಯೇಷನ್ ಲಾ ಬೊಕ್ಕ ಲಾ ಉಂಡದು ನಮ್ಮ ಅವೇ ಇಂಡಸ್ಟ್ರಿಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೂರ್ ಇಪ್ಪುಂಡು ಏನವೇ ಬನ್ನ 50% ನಮ್ಮ ಮೂವಿ ಬಂತನಾಗನೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ 50% ಶೂರ್ ಅದು ಬುಕ್ಕ ಏನವೇ ನಮ್ಮ ಇತ್ತೆ ಒಂಜಿ ಎಕ್ಸ್ಪೆರಿಮೆಂಟಲ್ ಮೂವಿ ಮೀರಾ ಬಂದ್ಪುನ ಸೀರಿಯಸ್ಲಿ ನಮ್ಮ ಪ್ರೊಡ್ಯೂಸರ್ಗಿಲ್ಲ ಬುಕ್ಕ ಏನೊಂಜಿ ಹೊಸ ಡೈರೆಕ್ಟರ್ ಒಂಜಿ ಹಿಂದೇಟಿ ಎಂಕೆ ಮುಚ್ಚೇರದ ಆಳಿದ್ವಿ ಸೊ ಓಪನ್ ಅದು ಬಂದ್ಪೆ ನಮ್ಮ ಫಸ್ಟ್ ಒಂದು ಇಂಡಸ್ಟ್ರಿಗೆ ಬರ್ಪುನಾಗ ನಮ್ಮ ಪ್ರೊಡ್ಯೂಸರ್ಗಿಲ್ಲ ದಾದ ಆಂಡ ಫೇವರ್ ಆದ ಮಲ್ತು ಕೊರೋಡು ದಾದ ಬಂಡ ಇನ್ ಫಿನಾನ್ಷಿಯಲಿ ರಿಟರ್ನ್ಸ್ ಅಂದಪ್ಪ ನಮ್ಮ ಒಂಜೇ ಪಿಕ್ಚರ್ ಮಲ್ತದ ಯಾನ ಈತ್ ಖರ್ಚು ಮಲ್ಪೆ ಆತ ಖರ್ಚು ಅವು ಹತ್ತು ನಮ್ಮ ಮಲ್ಪುನ ಖರ್ಚಿದ ಆರೆಗ್ಲ ಒಂಜೊಂದು ತಿಕ್ಕೋಡು ಕಾಸು ಬಿಸ್ನೆಸ್ ಒಂಜಿ ಬೋರ್ಡೆ ಕರೆಕ್ಟ್ ಪ್ರೊಡ್ಯೂಸರ್ಗೆ ಎಂಕ್ ನೆಕ್ಸ್ಟ್ ಫಿಲ್ಮ್ ತಿಕ್ಕೋಡು ಅನ್ಲ ಈ ಪ್ರೊಡ್ಯೂಸರ್ಗೆ ಒಂಜಿ ಪ್ರಾಫಿಟ್ ಬರ್ತನೆ ನೆಕ್ಸ್ಟ್ ಮೂವಿ ತಿಕ್ಕೋಡು ನಮ್ಮ ಇತ್ತೆ ಒಂಜಿ ಎಡ್ಡೆ ಫಿಲ್ಮ್ ಮಲ್ತಾನೆ ಏನ ಎತ್ತೋ ಡೈರೆಕ್ಟರ್ಸ್ನ ಎಕ್ಸ್ಪೀರಿಯನ್ಸ್ ಇಂಟರ್ವ್ಯೂಸ್ ಮಾತೇಂಡೆ ಎಡ್ಡೆ ಫಿಲ್ಮ್ ಮಲ್ಪೇರು ಅಂಡ ನೆಕ್ಸ್ಟ್ ಮೂವಿಗೆ ಒಂಜಿ ಪ್ರೊಡ್ಯೂಸರ್ ತಿಕ್ಕೊಂದಿಜ್ಜೆ ತಿಕ್ಕರೆ ಆತ ಬಂಗೊಂಡು ಸೊ ಏನವೇ ನಮ್ಮ ಮೂವಿಗೆ ಒಂಜಿ ಕಮರ್ಷಿಯಲ್ ಎಲಿಮೆಂಟ್ಸ್ಲ ಆ್ಯಡ್ ಮಲ್ತೆ ಮಾತ್ರ ಇಷ್ಟ ಆಪನ್ಲಕ ಇತ್ತೆ ಥಿಯೇಟರ್ಗೆ ಬತ್ತನ ಒಂಜಿ ಸೆಲೆಬ್ರೇಟ್ ಮಲ್ಪೆರ್ಲ ಆಪುಂಡು ಓಕೆ ಮೂವಿ ಬತ್ತದ ತೂದು ಎಂಕ್ಲ ಇಷ್ಟಜಿ ಪರ್ಸನಲಿ ಎನ್ನ ಜೋನರ್ ಇತ್ತೆ ಎನ್ನ ಜೋನರ್ ಬಂದ ಆಕ್ಷನ್ ಮಾಸ್ ಅಂಚಿನ ಜೋನರ್ ಇಷ್ಟ ಎಂಕ್ ಮಲ್ಪೆರ್ಲ ಇತ್ತೆ ಫಸ್ಟ್ ಟ್ರೈ ಮಲ್ತ ನಾವು ಜೋನರೇ ಬೇತೆ ಅಂಡ ಎಂಕ್ ಕಮರ್ಷಿಯಲ್ ಆದ ಮಸ್ತ್ ಇತ್ತೆ ಜನಕ್ಲ ಥಿಯೇಟರ್ ಬತ್ತಂಡಿತ್ತೆ ಓ ಬೇಬಿ ಸಾಂಗ್ಲ ಮೀರಾ ಮೂವಿ ಬರ್ಪುನಾಗ ಒಂಜಿ ಡಿಫ್ರೆಂಟ್ ಈತ ಮುಟ್ಟ ಬತ್ತನ ಒಂಜಿ ಬೇತನೆ ಒಂಜಿ ಚೇಂಜ್ ಬತ್ತುಂಡ ಸಾಂಗ್ಗೆ ಸೊ ಒಂಜಿ ಸೆಲೆಬ್ರೇಷನ್ ಒಂಜಿ ಕಮರ್ಷಿಯಲ್ ಎಲಿಮೆಂಟ್ಸ್ ಲ ಉಂಡು ನಮ್ಮ ಮೂವಿಡ್ ಥಿಯೇಟರ್ ಬತ್ತ ಬುಲ್ತು ಪೋಪುನ ಎಂಕ್ಲೆ ಇಷ್ಟ ಇಜ್ಜಿ ಯಾನ್ ಕಾಸು ಕೊಡ್ದು ನಮ್ಮ ಮೇನ್ ಆದ ಥಿಯೇಟರ್ ಪೋಪುನ ಒಂಜಿ ರಿಲ್ಯಾಕ್ಸ್ ಆವರ ಎಂಜಾಯ್ ಮಲ್ಪೇರ ದಾದ ಸ್ಟ್ರೆಸ್ ಇತ್ತಂಡಿತ್ತೆ ಒಂಜಿ ವೀಕೆಂಡ್ಸ್ ಮಾತ ತಿಕ್ಕನಾಗ ಫ್ಯಾಮಿಲಿ ಮಾತ ಒಂಜಿ ಪೋಪುನಾಗ ಬತ್ತದ ಬುಲಿಪೇರ ದಾಯಿಗೆ ಏನವ ಎಂಕ್ಲ ಅವು ಇಷ್ಟ ಇಜ್ಜಿ ಸೊ ಏನ್ ಅಂಚಿನೊಂಜಿ ಮೂವಿ ಮಲ್ತಿಜಿ ಉಂಡು ನಿಕ್ಲೆಗೆ ಥಿಂಕ್ ಮಲ್ಪೇರ್ ಉಂಡು ನಮ್ಮ ಐಡಿಯಾಲಜೀಸ್ ಮಾತ ಇತ್ತೆ ಪ್ರತಿ ಒಂಜಿ ಇಲ್ಲಡ್ ನಮ್ಮ ಮೀರಾ ಪನ್ಪುನ ಒಂಜಿ ಕ್ಯಾರೆಕ್ಟರ್ ಇಪ್ಪುಂಡು ಎನ್ನ ಇಲ್ಲಡ್ ಇಪ್ಪುನ ಕ್ಯಾರೆಕ್ಟರ್ ಮೀರಾ ನಮ್ಮ ಮಾತೆಲ್ಲ ಇಲ್ಲ ಅಂಚ ಒಂಜಿ ಕ್ಯಾರೆಕ್ಟರ್ ಮೀರಾ ಇಪ್ಪುಂಡು ಅಕ್ಲೆಗ್ ಒಂಜಿ ಸ್ಟೋರಿ ಉಂಡು ಪನೇರ ಅಂಡ ಏರ್ಲಕ್ ಏನಿಜೇರು ಆ ಪನೇರ ಇಪ್ಪುನ ಸ್ಟೋರಿ ಮೀರಾಡ್ ಉಂಡು ಸೊ ಮಾತೆರೆಗ್ಲ ಅವು ಕನೆಕ್ಟ್ ಆಪುಂಡು ಒಂಜಿ ವಿಶ್ವಾಸ ಉಂಡು ಇತ್ತ ಇರ್ನ ಸ್ಟೋರಿದ ಬಗ್ಗೆ ಪಾತೇರಿಯರು ಕಲಾವಿದರ್ನ ಬಗ್ಗೆ ಪಾತೇರಿಯರು ನಿರ್ಮಾಪಕರ್ನ ಬಗ್ಗೆ ಪಾತೇರಿಯರು ನಮ್ಮ ಪಾತೆರನ್ನಿ ನಾವು ಒಂದು ಬಂದಾಗ ಸಂಗೀತ ಬೊಕ್ಕ ಎಡಿಟಿಂಗ್ ಅತನ ಗ್ರಾಫಿಕ್ಸ್ ಅತಂದ ಒಂದು ಎಂಚಿನ ಅಂತಾರೆ ಕಲರ್ ಗ್ರೇಡಿಂಗ್ DA ಇದ ಪೂರ ಅವು ಟೀಮ್ ಇಯರ್ ಕೆಲಸ ಮಂದಿರ ಸಂಗೀತ ಒಂಜಿ ಸಿನಿಮಾಗ ಬಾರಿ ಇಂಪಾರ್ಟೆಂಟ್ ಕತೆ ಏತ್ ಎಡ್ಡೆ ಒಂಜಿ ಪ್ಲಸ್ ಪಾಯಿಂಟ್ ನಟನೆ ಏತ್ ಪ್ಲಸ್ ಪಾಯಿಂಟ್ ಸಂಗೀತಲ ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ಸಂಗೀತ ಏರ್ ಈ ರೆಜುನು ಪನ್ಪಿನಾರ್ ಏರ್ ಓಲ್ತಿಕ್ ಏರ್ ರಜನಿ ಬಂಟ್ನ ಇನ್ನ ಒಂಜಿ ಫ್ರೆಂಡ್ ಹಸ್ಬೆಂಡ್ ಅವ್ರು ತ್ರಿಶೂರ್ದಾರು ಸೊ ಯಾನ್ ಶಾರ್ಟ್ ಫಿಲ್ಮ್ ಮಲ್ತಿನ ಟೈಮ್ ಎಂಕ್ ಒಂಜಿ ಸಪೋರ್ಟ್ ಆದ ಒಂಜಿ ಫ್ರೆಂಡ್ ಇತ್ತೆ ಶರಣ್ಯ ಬಂದ್ಪುನ ಸೊ ಆಲ್ ಎನ್ನ ನೇಬರ್ ಆಲೆ ಸೊ ಆಲ್ ಮದ್ಮೆ ಇನ್ನ ತ್ರಿಶೂರ್ದು ಅಂಚಿನ ಆ ಟೈಮ್ ಇಂಬೇಲೆ ಶೇರ್ ಮಲ್ಪುನ ಟೈಮ್ ಆರ್ಕೆಂಡೇರಿ ಇಂಬೆ ಶಾರ್ಟ್ ಫಿಲ್ಮ್ ಎಂಕ್ಲ ಈ ಫೀಲ್ಡ್ ಅಂಚ ಎಂಕ್ಲ ಒಂಜಿ ಒಟ್ಟಿಗೆ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತ ಜಾಯ್ನ್ ಆದ್ ಆ ಬುಕ್ ಈ ಫಿಲ್ಮ್ ಬರ್ಪುನ ಟೈಮ್ ಅರೆಂಚ ಎಂಕ್ಲ ಒಂಜಿ ಡಿಸ್ಕಷನ್ ಆಂಡ್ ನಮ್ಮ ಮಲ್ಪುಗ ಒಂಜಿ ಉಂದು ಸೊ ಆರ್ನ ಮಿತ್ತ ಒಂಜಿ ವಿಶ್ವಾಸ ಇತ್ತುಂಡು ಅವು ಆರು ಡೆಡ್ ಮಲ್ತುಂಡು ರಜನು ಜಯಪ್ರಕಾಶ್ ತ್ರಿಶೂರ್ದಾರ್ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಬುಕ್ಕ ಒಂದಕ್ಕೆ ಲಿರಿಕ್ಸ್ ಬರೆಯಿನ ಜನ ಜಯಪ್ರಕಾಶ್ ಕಳೇರಿ ಪಂದ್ ಆಡು ನಮ್ಮ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಪ್ರೊಫೆಸರ್ ಆದಿತ್ಯ ಕುಡ್ಲದ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಆರ್ನೆಲ್ಲ ಫಸ್ಟ್ ಮೂವಿ ಮಾತ ಡಿಬ್ಯೂಟ್ ಮಾತ ಎಲ್ಲ ಎಂಕ್ಲೊಂಜಿ ಫ್ರೆಶರ್ಸೇ ಬರ್ಪುಣ ಸೊ ಆರ್ನ ಲಿರಿಕ್ಸ್ ಆರು ಸೊ ಬುಕ್ಕ DI ನಮ್ಮ ಮಲ್ತನ ಲಿಜು ಪ್ರಭಾಕರ್ ನಮ್ಮ ಮೋಹನ್ ಲಾಲ್ ಮಮ್ಮುಟ್ಟಿ ಉದರ ಹೋಲಕ್ಕೆ ಎಂದಿಲ್ಲಕ ಉಂಡು ಲಿಜು ಬ್ರಹ್ಮಯುಗಂ ಪನ್ಪನ ಬ್ಲಾಕ್ ಅಂಡ್ ವೈಟ್ ಮೂವಿ ಅಂದು ಬುಕ್ಕ 3 Idiots ಹಿಂದಿ ಅವು ಮಾತ ವರ್ಕ್ ಮಾಡ್ತಾನ DI
ಓಕೆ ಆರೆಲ್ಲ ನಾನು ಶಾರ್ಟ್ ಫಿಲ್ಮ್ ಮಲ್ಪಿನ ಟೈಮ್ ಆರ್ನ ಸ್ಟುಡಿಯೋಗೆ ಹೋದಿತ್ತೆ ನಮ್ಮ ಪ್ರೊಡಕ್ಷನ್ ಸೈಡ್ದು ಅದು ಏನು ಅಪ್ಪಗಲಿ ಬಂದೆ ಫಸ್ಟ್ ಒಂಜಿ ಫಿಲ್ಮ್ ಮಲ್ಪಿನ ಟೈಮ್ ಈರೆಗೆ ಒಂಜಿ ಅಪ್ರೋಚ್ ಮಲ್ಪೆ ಈರೆ ಒಂಜಿ ಟೈಮ್ ಇತ್ತು ನಂಗೆ ಕೊಂಚ ಮಲ್ತುಕೊರ್ಲಿ ನೆನಪಿಲ್ಲ ಇತ್ತಿಂದ ಸೊ ಅರೆಗ್ಲ ಅಪ್ರೋಚ್ ಮಲ್ಪಿನ ಟೈಮ್ ಮಲ್ಪೊಲಿ ಬಟ್ ಅಕ್ಕಲು ಪೂರ ಎಂಚ ಎಕ್ಸ್ಪೆನ್ಸಿವ್ ಅತ್ತ ಅದು ಸ್ಕ್ರಿಪ್ಟ್ ಡಿಪೆಂಡ್ ಅಕ್ಲಿ ಕಾಸು ಅತ್ತು ಬೇಲೆ ಮುಖ್ಯ ನಮ್ಮ ಆರು ಸ್ಕ್ರಿಪ್ಟ್ ಓದುದು ಈ ಒಟ್ಟಾಸಿ ನಮ್ಮ ಕಾಸು ಕೊರ್ಪೆ ಬಂದ ಹಚ್ಚ ಮಲ್ಪನ ಜನ ಅತ್ತು ಅರೆಗೆ ಇಷ್ಟ ಆಗೋದು ಸ್ಕ್ರಿಪ್ಟಿಗೆ 2 days ಟೈಮ್ ಬೋಡು ಅರೆಗೆ ಅಂಚ ಡಿ ಐ ಪನ್ಪುನ ಟೈಮ್ ಯಾರು ಆಕ್ಟರ್ಸ್ಗೆ ಮಾತ್ರ ಏನು ಟೈಮ್ ಕೇಳಿದೆ ಡಿ ಐ ಅದು ಸ್ಕ್ರಿಪ್ಟಿಗೆ 2 days ಟೈಮ್ ಕೊರೋಡು ಆರು ಡಿಸ್ಕಸ್ ಇಂದು ಎಂಕ್ ವರ್ಕ್ ಆಪುಂಡು ಇಂದಕ್ಕೆ ಎಂಕ್ ಕಲರ್ ಮಲ್ಪೋಲಿ ಈ ಆರೊಂಜು ಮೈಂಡ್ ಆರ್ನ ವಿಶ್ವಲೈಸ್ ಮಲ್ತದು ಅದು ಪಂಡೇರಿ ನಮ್ಮ ಮಲ್ಪುಗ ಫಿಲ್ಮ್ ಪಂಡೆ ನಮ್ಮ ಇಂಡಸ್ಟ್ರಿ ಚೂರು ಇಲ್ಲ ಒಳ್ಳೆ ಇಂಡಸ್ಟ್ರಿಗೆ ಎಂದು ಮಲ್ಪುನ ಅವು ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಪುತ್ತೂರು ಮಲ್ಪುಗ ಪಂಡೇರಿ ಆರ್ಲ ಜಾಯ್ನ್ ಆಯ್ಯರು ಅಂಚ ಎಸ್ ಅಶ್ವತ್ಥರೇ ಎಂಕ್ ಬಾರಿ ಖುಷಿ ದಾದ ಬನ್ನಾಗ ಐತೆ ಈ ಸಂದರ್ಶನ ಮಂತೊಂದು ಉಪ್ಪುನಾಗಲ್ಲ ಬಹುಶಃ ನಮ್ಮ ಈತ ದಿನ ಫೋನ್ ಪಾತಿರೊಂದಿತ್ತ ಈರ್ ರಿಯಲಿ ಗ್ರೇಟ್ ಮಾರೆ ಒಂಜಿ ಮದರ್ ಟಂಗ್ ಮಲಯಾಳಂ ಮಾಂಡಲ ಈತ್ ಎಟ್ಲೀಸ್ಟ್ ಪ್ರಯತ್ನ ಬರೋನ್ನುಲ್ಲರತ್ತ ಪಂಡ ಈರೊಂಜಿ ಸಿನಿಮಾ ಮಂತದರ್ ಆ ಒಂಜಿ ಪುರ್ತುಗಾಂಡಲ ಯಾನ್ ಪಬ್ಲಿಕ್ ಯಾನ್ ವಾ ಲ್ಯಾಂಗ್ವೇಜ್ ಇಡ್ ಸಿನಿಮಾ ಮಂದೇನ ಅವೇ ಭಾಷೆ ಡಾಕ್ಲಿಗೆ ಎಕ್ಸ್ಪ್ಲನೇಷನ್ ಕೊರುಡು ಅಕ್ಲಿಗೆ ಒಂಜಿ ಪನೋಡು ಪನ್ಪುನಂಚಿನ ಇತ್ತ ಇರ್ನ ಒಂತೆ ಪಾತಿರ್ನಾಗ ಇಂಗ್ಲಿಷ್ ಮಿಕ್ಸ್ ಆಪುಂಡು ಮಲಯಾಳಂ ಮಿಕ್ಸ್ ಆಪುಂಡು ಪಂಡ ಪಾತಿರ್ನ ರೀತಿ ಬಟ್ ಎಟ್ಲೀಸ್ಟ್ ಪಾತಿರ್ಗ ಪನ್ಪುನಂಚಿನ ಡೇರಿಂಗ್ನೆಸ್ ಉಂಡು ಐ ಕ್ಯಾನ್ ಮೆಚ್ವೆ ಮಸ್ತ್ ಮಸ್ತ್ ಖುಷಿ ಅಂಡಿ ಅಂಚನೆ ಮೀರ ಕತೆಗೆ ಎನ್ನಾಗನೆ ಈರ್ನ ಇತ್ತು ಈ ಮೇಕಿಂಗ್ ಸ್ಟೋರಿಗೆ ಎನ್ನಾಗ ಎಂಕಲ್ ಒಂಜಿ ಎಕ್ಸೈಟ್ಮೆಂಟ್ ಆಸ್ ಒಂಜಿ ತುಳು ಮೂವಿದ ಒಂಜಿ ಕಟ್ಟರ್ ಆಡಿಯನ್ಸ್ ಅದು ಯಾನ್ ಹೂವೇ ಪಿಕ್ಚರ್ ಬರ್ತನಲ್ಲ ಯಾನ್ ಒಂಜಿ ಸಲ ಪೋದು ಸಿನಿಮಾ ತೂಪೆ ಎಂಕ್ ಇಷ್ಟ ಅಂಡ್ ಬಂದನೆ ಯಾನ್ ಕುಡೊಂಜಿ ಸಲ ಎನ್ನ ಫ್ಯಾಮಿಲಿಯಲ್ಲೇ ತೊಂದುಗನದು ತೂಪೆ ಲೇಪಣ ಎಂಕ್ ಕೆಲಸ ಮಂದಿನ ಮಾತ ಸಿನಿಮಾ ದಕ್ಲಿಕ್ಲ ಗೊತ್ತುಂಡು ಯಾನ್ ಮಾತಿಕ್ಲ ಮನ್ಪೆ ಎಕ್ಸೈಟೆಡ್ ಮೀರ ಸಿನಿಮಾನ್ಲ ಐತೆ ಯಾನ್ ಡೇ 1 ದಾನಿಯ ಪ್ರೀಮಿಯರ್ ಶೋ ದಾನಿಯ ತೂದು ಕೂಡ ಒಂಜಿ ಸಲ ಎನ್ನ ಫ್ಯಾಮಿಲಿದ ಒಟ್ಟಿಗೆ ಕೂಡ ಬರ್ತದೆ ಯಾನ್ ಈ ಮೀರ ಸಿನಿಮಾನು ಎಂಜಾಯ್ ಮನ್ಪೊಡು ಬಂದು ಯಾನ್ ಉಲ್ಲೆ ಅಂಚದಿಲೆ ಗೆಡ್ಡೆ ಅವಡು ಆ ಒಂಜಿ ವಿಷಯಗ್ ಸೊ ಮೀರದ ಮೇಕಿಂಗ್ ದ ಕತೆ ಪಂಡರ್ ಏರನಾಂಡಲ ನೆನೆಪು ಮನ್ಪೋಲಿ ಅತನ ಏರನಾಂಡಲ ಪುದರ್ ಉರ್ದು ಪೋತುಂಡ ಇದೇಗ ನೆನೆಪು ಮಂತುನಲ್ಲ ಇದೇ ಪನ್ನಾಗ ಸಿನಿಮಾ ಪ್ರೊಸೆಸ್ ಪನ್ನಾಗ ಒಂಜಿ ಕೈ ಸೇರಿದ ಒಂಜಿ ಸಿನಿಮಾ ಆಪುಜಿ 100 ಕೈ ಸೇರಿದ ಒಂಜಿ ಸಿನಿಮಾ ಆಪಿನಿ ಒಂಜಿ ಟೀಮ್ ವರ್ಕ್ ಏರ್ನಲ ಒರಿಯನ ಕೆಲಸದ ಒಂಜಿ ಸಿನಿಮಾ ಬರಿಯರ ಸಾಧ್ಯ ಇಜ್ಜಿ ಸೊ ಏರ್ನಂಡಲ ನೆನೆಪು ಮನ್ಪೋಲಿ ಅಪ್ರಿಷಿಯಸ್ ವ್ಯಕ್ತಿನ ಪ್ಲೇಯರ್ಲ ಉಲ್ಲೆರ ಬುಡ್ದು ಪೋತಿನ ನಮ್ಮ ಉಂಡು ಟೀಮ್ ನಮ್ಮ DOP DOP ಅಜಯ್ ಬಂದದ್ದು ಆರೆ ಪುಷ್ಪಡ್ ಮಾತ ಅಸಿಸ್ಟೆಂಟ್ ಅದು DOP ಅದು ಬೇಲೆ ಮಲ್ತಿನ ಓಕೆ ಓಕೆ ಅದನ್ನ ಇನ್ಸ್ಟಾ ಪೇಜ್ ತೂಂಡೆ ಫಿಲಿಮ್ ಸ್ಕೂಲ್ ತಮಿಳ್ ಬಂದು ಐಟ್ ಆತ್ ಇನ್ಫಾರ್ಮೇಟಿವ್ ಆದಿಪ್ಪುನ ಫಿಲಿಮ್ ಬಗ್ಗೆ ನಾಲೆಜಸ್ ಲೆನ್ಸಸ್ ಎವ್ರಿಥಿಂಗ್ ದಾದ ಫಿಲ್ಮ್ಗೆ ದಾದ ಬೋರ್ಡು ಒಂದು ಫಿಲ್ಮ್ ಮೇಕರ್ ಅವು ಮಾತ ಡೀಟೇಲ್ಸ್ ಸೊ ಎಂಕೆ ಕಾಂಟ್ಯಾಕ್ಟ್ ಇಕ್ ನಂಚ ಓಕೆ ಓಕೆ ಸೊ ಆರೆಡೆ ಬಂತೆ ಅರ್ಲ ಇಲ್ಲಿ ಅವ್ರಿಗೆ ಒಂದು 23 ಇಪ್ಪುನ ಸೊ ಆರೆ ನಮ್ಮ ಇಂಚ ಅಪ್ರೋಚ್ ಮಾಡ್ತೇವೆ ನಮ್ಮ ಒಂಜಿ ಫಿಲ್ಮ್ ಮಲ್ಪುಗ ದುಂಬು ನಮ್ಮ ಡಿಸ್ಕಷನ್ ಮಾಡ್ತಿತ್ತಂಡು ಸೊ ಆರ್ಲ ಜಾಯ್ನ್ ಆಗಿದೆ ಅವು ಒಂಜಿ ಎಡ್ಡೆ ಉಂದು ಅಂಡೆ ಬುಕ್ಕ ಎನ್ನ ಕೋರ್ ಟೀಮ್ ಪನ್ಪುನ ಮಲ್ಲ ಜನದಾಲ ಇಜ್ಜಿ ಒಂಜಿ 10-16 ಜನ ಆ 16 ಜನ ಮೀರ ಪನ್ಪುನ 16 ಜನ ಎಂಕ್ ಒಂಜಿ ಬೇಲೆ ಯಾನೆ ಒಂದಿಟ್ಟು ಬ್ಯಾಟರ್ ಬಾಯ್ಸ್ ಕಮ್ಮಿ ಬಂದ ನಂಬಿಜೇರಿ ಲೈಟ್ಗೆ ನಮ್ಮ ಜೋಕ್ಲು ಬೇಲೆ ಮಲ್ತುದು ಓಕೆ ಶಾರ್ಟ್ ಫಿಲ್ಮ್ ಮಲ್ತೆ ಎಕ್ಸ್ಪೀರಿಯನ್ಸ್ ಇಟ್ನಕ್ಲಿ ಬ್ಯಾಟರ್ ಬಾಯ್ಸ್ ಆದ್ ಅಸಿಸ್ಟೆಂಟ್ ಕ್ಯಾಮರಾಮ್ಯಾನ್ ಆದ್ ಪ್ರತಿಯೊಂಜಿ ಬೇಲೆ ಆರ್ಟ್ ಡೈರೆಕ್ಟರ್ ಯಾನೆ ಕಾಸ್ಟ್ಯೂಮರ್ಲೆ ಯಾನೆ ಪ್ರತಿಯೊಂಜಿ ಬೇಲೆ ಬಾರಿ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಸೊ ಐಕ್ ಅಕ್ಲೆಲ್ಲ ಸಪೋರ್ಟ್ ಬೋರ್ಡ್ ಇತ್ತಂడి ಯಾನ್ ಈತ ಕೆಲಸ ಮಲ್ಪೋಡ ಅಂದ ಎಂಕ್ ಪ್ರತಿಯೊಂಜಿ ಸೈಡ್ ದ ಕಾಂಟ್ರಿಬ್ಯೂಷನ್ ಬೋರ್ಡ್ ಅಕ್ಲ ಅವು ಎಡ್ಡೆ ಆತೆ ಒಂಜಿ ಫಿಲ್ಮ್ಡ್ ಒಂಜಿ 10 ಜನ ಡೈರೆಕ್ಟರ್ ಸೇರಿದ ಒಂಜಿ 10 ಜನ ಲೈಟ್ ಮಾತ ಡಿಪಾರ್ಟ್ಮೆಂಟ್ಗೆ ಫುಡ್ ಟ್ರಾನ್ಸ್ಪೋರ್ಟ್ ಒಂದು ಮಾತ 10 ಜನ ಮಲ್ತಾನ ಅವು ಎಂಕ್ ಭಯಂಕರ ಗ್ರೇಟ್ ಎಂಕ್ಲ ಫಸ್ಟ್ ಮೂವಿ ಸೊ ಎನ್ನ ಟೀಮ್ ಅವು ಎಂಕ್ ಎಂಚಾಕ್ಲೆ ಎಂಕ್ಲ ಬ್ಲಡ್ ಮೀರಾ ಪನ್ಪುನ ಎನ್ನ ಬ್ಲಡ್ ಎಂಕ್ಲ ಬ್ಲಡ್ ಅವೇ ಪನೋಲಿ ಆತ ಬಂಗ ಬರ್ತದೆ ಲೈಕ್ ಬಂಗ ಬರೋಡು ನಮ್ಮ ಫಿಲ್ಮ್ ಆತ ನಮ್ಮ ಬುಕ್ ಏರ್ ಬರೋಡು ಇದು ಸಿನಿಮಾ ಅಂತ ಅನ್ಪುನ ಹಿಡಿದಿಲ್ಲ ಮೀರ ಇತ್ತು ಒಂಜಿ ತರ ಇರೇಗ ಒಂಜಿತ್ತು ಬಾಲ್ಯಲ ಕಂಡೆ ಅದೇ ನನ್ನ ಈರ ಸಿನಿಮಾ ಏತೆ ಮಲ್ಲ ಸಿನಿಮಾ ಮನ್ಪಾಡು ಫ್ಯೂಚರ್ ಎಂಚಿನ ಸಿನಿಮಾ ಇಂಡಸ್ಟ್ರಿಗೆ ಬಂಡಲ್ಲ ಮೀರಾ ಪನ್ಪುನಂಚಿನ ಈ ಸ್ಟಾರ್ಟಿಂಗ್ ಪಾಯಿಂಟ್ ನೀರು ಮದ ಬೇರೆ ಇಜ್ಜತ್ತ ಯಪ್ಪಡಿ ಅವು ಶುವರ್ ಆದಿಜಿ ಬುಕ್ ಅಂಚನೆ ನಮ್ಮ ಲಂಚುಬಾಯಿನ ಮಗಲ್ ಲಕ್ಷ್ಯ ಇರು ಸಾಂಗ್ ತೋದಿಪ್ಪಾರೆ ಬೊಲ್ಲಿ ಪರ್ಫಾರ್ಮೆನ್ಸ್ ಅವು ಪರ್ಫಾರ್ಮೆನ್ಸ್ ಬತ್ ನಮ್ಮ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಆಲ್ನ ಒಂಜಿ ಪರ್ಫಾರ್ಮೆನ್ಸ್ ತೂದು ಆತ್ ಎಡ್ಡೆ ಫಸ್ಟ್ ಟೈಮ್ ಬರ್ಪುನ ತುಳು ಇಂಡಸ್ಟ್ರಿಗೆ ಎಂಬನ್ಪುನ ಎನ್ನ ಸೈಡ್ ಒಂಜಿ ಕಾಂಟ್ರಿಬ್ಯೂಷನ್
ತುಳು ಇಂಡಸ್ಟ್ರಿಗೆ ಏನ್ ಕೊರ್ಪುನ ಒಂಜಿ ಕಾಂಟ್ರಿಬ್ಯೂಷನ್ನೇ ಪನೊಲಿ ಇಂಕ ಆತ ಪ್ರೌಡ್ ಪನೊಲಿ ದಾದ ಪಂಡನಿಕ್ಲಿ ಏಪ್ರಿಲ್ 11th ಫಿಲ್ಮ್ ಬರ್ಪುನ ಟೈಮ್ ಶೂರ್ಲಿ ಇರ್ನ ರಿವ್ಯೂಲ ಇಪ್ಪು ಆ ಬಾಲ್ಯದ ಬಗ್ಗೆ ಎಂಕ್ ಶೂರ್ ಆತ್ ಏನ್ ಕಾನ್ಫಿಡೆಂಟ್ ಪನೊಂದುಂಡು ಅವು ಅಂಚಿನೊಂಜಿ ಬೇಲೆ ಬಲ್ತದೆ ಇತ್ತೆ ಮತ್ತೆಲ್ಲ ಪನ್ನುವೆರ್ ಪ್ರೊಡ್ಯೂಸರ್ನ ಮಗಳು ಅಂಚ ಕಾಸ್ ಮಲ್ತನ ಅಂಡ ಅಂಚ ದಾಲತ್ ಪ್ರೊಡ್ಯೂಸರ್ ಯಾನೊಂಜಿ ಅಕ್ಲೊಂಜಿ ಟೇಕ್ ಇಟ್ ಚೀಸಿ ಕಫೆ ಇನಾಗ್ರೇಷನ್ಗೆ ಅಂತ ತೂಯಿನ ಸೊ ಆ ಟೈಮ್ ಕಾಸ್ಟಿಂಗ್ ಮಲ್ತೊಂದಿತ್ತೆ ನಮ್ಮ ಒಂದಿತ್ತ ಸೊ ಬಾಲೆ ಎಡ್ಡೆ ಆಕ್ಟಿವ್ ಉಳ್ಳಲು ಪೊರ್ಲಾದ್ ಪಾತೆರ್ ತುವೇರ್ಲ ಎಡ್ಡೆ ಪೊರ್ಲು ಕ್ಯೂಟ್ ಆದುಳ್ಳಲು ಏನ ಅಪ್ಪಗ ಯಾಲೆಟಕ್ಕೆ ಎಂದೆ ಪಾತೆರ್ನ ಟೈಮ್ ನನಗೆ ಆ್ಯಕ್ಟ್ ಮಲ್ಪೇರೆ ಇಷ್ಟ ಉಂಡ ಮಲ್ಪೆ ಯಾನ ಸೀದ ಲಂಚ್ ಬೈಡ ಹೋದೆ ಅವ್ರನ್ನ ಪ್ಯಾರೆಂಟ್ಸ್ ಭವ್ಯ ಬಿಡಿದೆ ಸೊ ಆರೆಲ್ಲ ಏನು ಪಾತಿರ್ದೆ ಅಕ್ಲು ಬಂದು ಬುಡ್ಚಿ ಅವು ನೆಗೆಟಿವ್ ಬರ್ಪುಂಡು ಪ್ರೊಡ್ಯೂಸರ್ನ ಮಗಳು ಬುಕ್ಕ ಆಲೆ ಆ್ಯಕ್ಟಿಂಗ್ ಆಲೆಗೆ ದಾಲ ಸುದ್ದಿ ಇಜ್ಜತ್ತ ಆಯ್ತು ಬಗ್ಗೆ ಎಲ್ಲಿ ಬಾಲೆ ಶೂಟಿಂಗ್ ಲೊಕೇಶನ್ ಬೋತಿಜಿ ದಾಲೇಜಿ ಡ್ಯಾನ್ಸ್ ಮಲ್ಪಲೆ ಆತೇಪುನ ಸೊ ಏಮಂಡೆ ಇದು ಏನನ್ ಟ್ರಸ್ಟ್ ಮಲ್ಪಲೆ ಬುಕ್ಕ ಯಾನ್ ತೂವಲಿ ಇರೆ ಒಂಜಿ ಟ್ರಸ್ಟ್ ದಿಂಡೆ ಯಾವು ಆಲೆ ಎಡ್ಡೆ ಮಲ್ಪೆ ಎಂಕ್ ಶೂರ್ ಉಂಡು ಕಾನ್ಫಿಡೆನ್ಸ್ ಆ ಬಾಲೆಗು ಎಡ್ಡೆ ಬಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪುನ ಆರ್ಟಿಸ್ಟ್ ಎಂಚ ಮಲ್ಪೇರಿ ಇತ್ತೆ ಸಾಂಗ್ ರಿಲೀಸ್ ಆಯ್ನ ಟೈಮ್ ಸಂತೋಷ್ ಮಾಡ ಸರ್ ನಮ್ಮ ನ್ಯಾಷನಲ್ ಅವಾರ್ಡ್ ಸ್ಟೇಟ್ ಅಂದ್ ಆರು ಕಾಲ್ ಮಲ್ತು ಬಂದಿರ ಆ ಬಾಲೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ತಲ್ಲ ಒಂಜಿ ಸಾಂಗ್ ರಿಲೀಸ್ ಮಲ್ಪುನ ಟೈಮ್ ಅಂಚಿನ ಒಂಜಿ ಅಪ್ರಿಸಿಯೇಷನ್ ತಿಕ್ಕುನ ಟೈಮ್ ಮಸ್ತ್ ಖುಷಿ ಆವೊಂದುಂಡು ಅದ್ರ ಅಕ್ಲಿಗ್ಲ ಖುಷಿ ಆವೊಂದುಂಡು ಅಂಡ ಯಾನ ಇಕ್ಕೊಂಜಿ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತುಂಡು ಆ ಬಾಲೆ ಮಲ್ಪುನ ಬಂದು ಅವು ಎಂಕ್ ಭಯಂಕರ ಒಂಜಿ ಖುಷಿ ಆಯ್ತು ಅವು ನಮ್ಮ ಇಂಡಸ್ಟ್ರಿಗೆ ಒಂಜಿ ಪೆರ್ಮೆ ಆದಿಪ್ಪು ಲಕ್ಷ್ಯ ಬಂದು ಖಂಡಿತ ವಿ ಆರ್ ಆಲ್ಸೋ ವೇಟಿಂಗ್ ಅಲ್ಲ ಒಂಜಿ ಫಸ್ಟ್ ಸ್ಕ್ರೀನ್ ಪ್ರೆಸೆನ್ಸ್ ಎಂಚು ಉಂಡು ಬಂದು 2 year ಲೆಂಕುಲು ಕಾತೊಂದುಲ್ಲ ಖಂಡಿತ ಜನಕುಲ್ ಪನ್ಪಿರಿ ದಾದ ಪನ್ನಾಗ ಪ್ರೊಡ್ಯೂಸರ್ನ ಮಗಲ್ಲ ಬಟ್ ಇದು ಪನ್ಲಕನೆ ಪ್ರೊಡ್ಯೂಸರ್ನ ಮಗಲ್ಲಂಡದನ್ನ ಟ್ಯಾಲೆಂಟ್ ಉಂಡು ಅಲ್ಲ 100% ಕೊಡ್ತಾವ ತೂಕ ನಮ್ಮಲ್ಲ ವೇಟಿಂಗ್ ದಾಯಗ್ ಉಲೈಡ್ ಕಲೆ ಪನ್ಪುನ ಇತ್ತನ ಬಂದಂಡ ಅವು ಅರ್ನ ಮಗಲ್ಲ ಮೊರ್ನ ಮಗಲ್ಲ ಬಂದತ್ ಏರ್ಲ ಎಲ್ಲ ಸ್ಟಾರ್ ಅವಲಿ ಅವು ಮಸ್ತ್ ವಿಷಯ ಅಡಿತ ಪ್ರೂವ್ ಆತನ ಅಂಚೆನದ ಹತ್ರ ಲಕ್ಷ ಗೆಡ್ಡೆ ಅವಡು ಎಸ್ ನಮ್ಮ ಸಂದರ್ಶನದ ಒಂಜಿ ಕಡೆತ ಗಟ್ಟಡುಲ್ಲ ಒಂಜಿ ಎಮೋಷನಲ್ ಮೂಮೆಂಟ್ ಒಂದು ಪೊನ್ನಲಿ ಬಹುಶಃ ಅಶ್ವಥರಿಗೆ ಈತ ದಿನ ಬಾರಿ ಸ್ಟ್ರಗಲ್ ಇದ್ದಾರೆ ಮಸ್ತ್ ಟೆನ್ಷನ್ಸ್ ಬಿಸಿ ಐದು ಬೊಕ್ಕ ಹೆಕ್ಟಿಕ್ ಬಹುಶಃ ಒಂಜಿ ಸಿನಿಮಾನ ಪೂರಾ ಒಂಜಿ ಕ್ಯಾಟಗರಿ ಇಡ್ಲ ಅವ್ಲು ಕೆಲಸ ಮನ್ಪೋನು ಮೂಲು ಕೆಲಸ ಮನ್ಪೋನು ಕನಪವನು ಆತ ಜನ ಮೇಂಟೈನ್ ಮನ್ಪೋನು ಟೆನ್ಷನ್ ಒಂಜಿ ಬಿಗ್ ರಿಲೀಫ್ ಏಪ್ರಿಲ್ 11th ಒಂಜಿ ಬಿಗ್ ರಿಲೀಫ್ ಇರ್ನ ಕನಸು ಒಂಜಿ ಸಿಲ್ವರ್ ಸ್ಕ್ರೀನ್ ದ ಮಿತ್ ಬರೋದುಂಡು ಈತ ದಿನ ಒಂಜಿ ಎಡಿಟಿಂಗ್ ಸ್ಟುಡಿಯೋಡ ಒಂಜಿ DI ಸ್ಟುಡಿಯೋಡ ಈತ ಇಲ್ಲೇ ಟಿವಿ ಹಿಡ್ಕೊಲು ಒಂದು ತಗೊಂಡಿತ್ತಾರೆ ಎಲ್ಲಂಜಿ ಆತ್ ಜನ ಸೆಲೆಬ್ರಿಟೀಸ್ ವ್ಯೂವರ್ಸ್ ಟೆಕ್ನಿಷಿಯನ್ಸ್ ಆರ್ಟಿಸ್ಟ್ ನಕಲ್ನ ಎದುರು ಮಲ್ಲ ಸಿಲ್ವರ್ ಸ್ಕ್ರೀನ್ ತೂಯರ್ ಏತ್ ಎಕ್ಸೈಟೆಡ್ ಅದಲ್ಲ ಎಕ್ಸೈಟ್ಲ ಉಂಡು ಮಸ್ತ್ ಪೋಡಿಗೆಲ್ಲ ಉಂಡು ಫಸ್ಟ್ ಫಿಲ್ಮ್ ಬೊಕ್ಕ ಇಂಡಸ್ಟ್ರಿ ಎಂಚದ ಎಕ್ಸೆಪ್ಟ್ ಮನ್ಪುಂಡು ಎಂಚ ಎಕ್ಸೆಪ್ಟ್ ಮಲ್ಪುಂಡು ಅವಲ ಒಂಜಿ ಪೋಡಿಗುಂಡು ಅವೊಂಜಿ ಎಕ್ಸ್ಪೆರಿಮೆಂಟಲ್ ಸಬ್ಜೆಕ್ಟ್ ಸೊ ಒಂಜಿ ಪೋಡಿಗುಂಡು ಅಂಡ್ ಒಂಜಿ ಎಂಕ್ಲ್ನ ಸೈಡ್ ದಾದ ಆಪುಂಡು 100% ಮಲ್ತೆ ಎಂಕ್ಲಿ ಅವು ಒಂಜಿ ಪನ್ಪೆ ಎಂಕ್ಲಿ ದಾಲ ಇರು ಕಾಸಿಗೆ ಬೋಡಾದು ಅಂಚ ದಾಲ ಬೇಲೆ ಮಲ್ತಿನ ಜನ ಎಂಕ್ಲಿಜ್ಜಿ ಮಾತ ಎಂಕ್ಲಿಗೆ ಫಿಲ್ಮ್ ಒಂಜಿ ಎಡ್ಡೆ ಫಿಲ್ಮ್ ಮಲ್ಪೋಡು ಬಂದು ಉದ್ದೇಶದ್ದು ಎಂಕ್ಲಿ ಒಂಜಿ ಎಡ್ಡೆ ಟೀಮ್ ಎಡ್ಡೆ ಒಂಜಿ ಫಿಲ್ಮ್ ಮಲ್ತದೆ ಅದೇ ಪನ್ಪುನ ಬೊಕ್ಕ ಏನವೇ ಪನ್ಪುನ ಇರೆಡ್ ಪಂತೆ ಒಂಜಿ 50% ಎನ್ನ ಫಿಲ್ಮ್ 50% ತುಳು ಫಿಲ್ಮ್ ಅವು ಇರು ತೂಪಿನ ಟೈಮ್ ಇರೆಗ್ ಶುವರ್ ಆದ್ ಇರೆಗ್ ಅವು ಗೊತ್ತಾಪುಂಡು ಅವೇ ಪನ್ಪುನ ನಿಕ್ಲು ಮಾತೆಲ್ಲ ಬರ್ತದೆ ಮೀರಾ ಫಿಲ್ಮ್ ಒಂಜಿ ಏಪ್ರಿಲ್ 11th ಥಿಯೇಟರ್ಡ್ ಬರ್ತದೆ ತೂಲೆ ಒಂಜಿ ಇಲ್ಲೇ ಮಟ್ಟದ ಒಂಜಿ ಚೇಂಜ್ ಕೊರೆಯರೆ ಅಂತ ತೂತೆ ನಿಕ್ಲೆ ಒಂಜಿ ಎಕ್ಸೆಪ್ಟ್ ಇಷ್ಟ ಆಂಡ ಮಾತ್ರ ಎಕ್ಸೆಪ್ಟ್ ಮಾಡ್ಬಿಟ್ಟೆ ಇಷ್ಟ ಯಾತಿಜಿ ಫಸ್ಟ್ ಡೇ ರಿವ್ಯೂ ನೆಗೆಟಿವ್ ಕೊರ್ಲೆ ಈಗ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೀರಿಯಸ್ ಆದ್ ಬಂತು ಸರ್ ಎಡ್ಡೆ ಇಜಿಂದ ದಾಯಿಗೆ ನಾನು ಇದು ಮಲ್ಪಡೆ ಇಂಡಸ್ಟ್ರಿ ಇಪ್ಪುಂಡು ಜನ ಟ್ಯಾಲೆಂಟ್ ಇತ್ತಿನ ಕ್ಲಿಪ್ ಆಡು ನಮ್ಮ ಎಂಕೊಂಜಿ ಟ್ಯಾಲೆಂಟ್ ಈರಾನ್ಲ ಕೊರ್ಪುನ ರಿವ್ಯೂ ಎಂಕ್ ನೆಗೆಟಿವ್ ಇತ್ತಂಡೆ ಇರು ನೆಗೆಟಿವೇ ಬನ್ಲಿ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಕ್ ಟ್ಯಾಲೆಂಟ್ ಇತ್ತಂಡೆ ಯಾ ಮಲ್ಪ ಇತ್ತು ಇಜಿಂಡೆ ಯಾನ್ ಐಟಿ ಪಾಂಡ ಬೇಲೆ ಮಲ್ತುದು ಟ್ಯಾಲೆಂಟ್ ಇಪ್ಪುನಕ್ಲು ಬರಾಡು ಇಂಡಸ್ಟ್ರಿಗೆ ಅದು ರಿಯಲಿ ಒಂಜಿ ಮಲ್ಲ ಪಾತೆರ ಇಂಚಿನ ಪಾತೆರ ಎತೋ ಜನ ನಿರ್ದೇಶಕರನ್ನು ಸಂದರ್ಶನ ಮಂತದ ಏರ್ಲ ಇತ್ತು ಡೇರಿಂಗ್ ಅದು ಪಾತೆರ್ದು ಕೀರಿ ದಯಗ್ ಬನ್ನಾಗ ಒಂತೆ ಅಂಚಿ ಇತ್ತನಲ್ಲ ಖಾಲಿ ಎಡ್ಡೆ ಉಂಡು ಪಂದೆ ಪನ್ಲೆ ಎಂದು ಪನ್ಪೇರು ಎಡ್ಡೆ ಇಜ್ಜಿಂದೆ ಪನ್ಲೆ ಎಂದು ಪಂಡರ್ ರಿಯಲಿ ಆ ಒಂಜಿ ವಿಷಯ ಇಂಡಸ್ಟ್ರಿ ಗ್ರೋತ್ ಬರೋಡು ಅಂಡ್ ಎಡ್ಡೆ ಜನಕ್ಕೆ ಬರೋಡು ಸರ್ ಅವು ಯಾನಲ್ಲ ಇರಲ್ಲ ಕ್ರಿಟಿಕ್ ಎಕ್ಸೆಪ್ಟ್ ಮಾಡ್ಬೋದು ನಮ್ಮ ದಾಯಕ ಮಲ್ಪು ಯಾನವೇ ನಮ್ಮ ಇಂಡಸ್ಟ್ರಿ ಬತ್ತನ ಇಟ್ಟು ಅವು ಒಂಜಿ ಒಂದು ಉಂಡು ಆಯ್ತು ಶಾರ್ಟ್ ಫಿಲ್ಮ್ ಮಲ್ಪಡೆ ನೆಗೆಟಿವ್ ಬರ್ಪುಂಡು ನೆಗೆಟಿವ್ ಅದ ಪಂಡ ಅವು ಇಂಪ್ರೂವ್ ಮಲ್ಪೋಲಿ ನೆಕ್ಸ್ಟ್ ಡೇಟ್
ಇಜ್ಜಿಂಡನಿಕ್ಕಿ ಬೇಲೆ ಆಪುಜಿ ಬಂದ ಉಂತೋಡು ನಮ್ಮ ದಾಯಿಗೆ ಬುಕ್ಕ ಕುಡ್ಡೆಲ್ಲ ಟ್ರೈ ಆಕ್ಟಿಂಗ್ ಬರ್ಪುಜಿಂಡ ಆಕ್ಟಿಂಗ್ ದಾಯಿಗೆ ಮಲ್ಪೋಡು ನಮ್ಮ ಟ್ಯಾಲೆಂಟ್ ಇಪ್ಪನಕ್ಲು ಬರಾಡು. ಕರೆಕ್ಟ್ ಇತ್ತೆ ಮೀರಾ ಪನ್ಪುನಂಚಿನ ಒಂಜಿ ಸಿನಿಮಾ ಇರ್ನ ನಿರ್ದೇಶನದ ಬಿಡುಗಡೆಗೆ ರೆಡಿ ಉಂಡು. ಏಪ ಈ ಒಂಜಿ ಶಾರ್ಟ್ ಫಿಲ್ಮ್ ಅನ್ನ ಒಂಜಿ ಫುಲ್ ಫ್ಲೆಜ್ ಮೂವಿ ಫೀಚರ್ ಫಿಲ್ಮ್ ಮನ್ಪೋಡು ಪಂದ್ ಎನ್ನಿಯಾರ ಅಲ್ತರ್ದು ಬತ್ತದು ಇತ್ತೆ ಈ ಸಂದರ್ಶನ ಮನ್ಪುನಡೆ ಮುಟ್ಟ ಭಯಂಕರ ಏರಿಳಿತಲ್ಲಿ ಪೂರ ತೂದಿಪ್ಪರು. ಸಿನಿಮಾದ ಬಂಗ ಪ್ರೊಡ್ಯೂಸರ್ ಪತ್ತುನ ಮ್ಯೂಸಿಕ್ ದ ವಿಷಯ DI ಎಡಿಟಿಂಗ್ ಅಡೆ ಹೋಪಿನ ಇಡೆ ಹೋಪಿನ ಪೂರ ಹೆಕ್ಟಿಕ್ ಇತ್ತನ್. ಇನಿಕ್ ಒಂಜಿ ಸಲಕ್ ಕುಲ್ದು ಎನ್ನನಾಗ ನನ್ನ ಕಾಲಿ ಒಂಜಿ 4-5 ದಿನ ಮಾತ್ರ ರಿಲೀಸ್ಗೆ ರೆಡಿ ಉಂಡು. ದಿನ ಉಪ್ಪುನ ಅದೇ ಎಂಚ ಇತ್ತನ್ ಫೀಲ್ ಒಂಜಿ ಸಲಕ್ ಪಿರಪೋದ ಎದುರು ಬರ್ಪುನ್ ಬಂದಂಡ ಆ ಬಂಗಾರದ್ದು ಟಿಲ್ ನಾವು ಬಂಗತ್ತೆ ಎಂಕು ಖುಷಿ ಆಗೊಂದಿತ್ತು. ಎಂಕ್ ಲರ್ನ್ ಮಲ್ಪೇರು ಒಂಜಿ ಪ್ರೊಸೀಜರ್ ಯಾನೆ ಲರ್ನ್ ಮಲ್ತೊಂದಿತ್ತೆ ಅವು ಎಂಚ ಮಲ್ಪುನ ಬುಕ್ಕ ಮಸ್ತ್ ಕಲ್ಪೆರ ಅಂಡ್ ಇತ್ತೆ ಒಂಜಿ ಎಲ್ಲೆ ಇಂದು ಒಂಜಿ ಎಲ್ಲೆ ಬಜೆಟ್ ಮಲ್ತನ ಒಂಜಿ ಫಿಲ್ಮ್. ಸೊ ಎಂಕ್ ಮಸ್ತ್ ಲರ್ನ್ ಮಲ್ಪೇರ ಆಪುಂಡು ಒಂಜಿ ಮಲ್ಲ ಬಜೆಟ್ಗೆ ಪೋಪುನ ಟೈಮ್ ದಾದ ಬಾತ ಚೇಂಜಸ್ ಇಪ್ಪುಂಡು. ಆ್ಯಸ್ ಎ ಫಿಲ್ಮ್ ಮೇಕರ್ ಎಂಕ್ ಮಸ್ತ್ ಲರ್ನ್ ಮಲ್ಪೇರ ಆತುಂಡು. ಬುಕ್ಕ ಖುಷಿತ ವಿಷಯನೇ ನಮ್ಮ ಇಷ್ಟಪಟ್ಟಿನ ಒಂಜಿ ಕೆಲಸ ಮಲ್ತೊಂದುಲ್ಲ. ಸೊ ದಾಯಿಗೆ ಎಂಕ್ ಬೇಜಾರು ದಾಲೆ ಇಜ್ಜಿ ಎಂಕ್ ಖುಷಿ ಆಯ್ತು ಆ ಬಂಗಾಗಿಲ್ಲ ಎಂಕ್ ಒಂಜಿ ಖುಷಿ ಇತ್ತುಂಡ ಆಯ್ತು. ಎಸ್ ಮಸ್ತ್ ಎಡ್ಡೆ ಅವಡು ಈತ ಪೊರ್ತು ಇರ್ನ ಟೈಮ್ ಕೊರ್ದು ಸಂದರ್ಶನ ಕೊರಿಯರ್. ಸೊ ಮೀರಾದ ಮೇಕಿಂಗ್ ದ ಕತೆ ವ್ಯತೆ ಐದು ಏತ್ ಬಂಗ ಬೈದರು ಎಂಚ ಪದ ಸ್ಟಾರ್ ಕಾಸ್ಟ್ ಸೆಲೆಕ್ಷನ್ ಅಂಡ್ ಓಲ್ ಮತ್ತು ಶೂಟಿಂಗ್ ಅಂಡ್ ಪ್ರತಿ ಒಂಜಿ ವಿಷಯ ಎಲ್ಲ ಬಂಡರು. ಬಹುಶಃ ಒಂದು ತೂವೊಂದೊಪ್ಪನ ಖಾಲಿ ವೀಕ್ಷಕರಿಗೆ ಮಾತ್ರ ಅತ್ತು. ಬಹುಶಃ ಸಿನಿಮಾ ಮೇಕರ್ಸ್ನ ಕುಲ್ಲಿರಲ್ಲ ಅಕ್ಲೆಗ್ಲ ಒಂಜಿ ಥರ ಒಂಜಿ ಲರ್ನಿಂಗ್ ಪ್ರೊಸೆಸ್ ಅಂತ ಪನ್ನುಲ್ಲಿ ಒಂಜಿ ಸ್ಕ್ರಾಚ್ ಇರ್ದು ಒಂಜಿ ಶಾರ್ಟ್ ಫಿಲ್ಮ್ ಮನ್ಪುನ ಅದು ಸುಲಭದ ವಿಷಯ ಇತ್ತು. ಸೊ ಇಡೀ ಪ್ರೊಸೆಸ್ದ ಬಗ್ಗೆ ಪಂಡಿರು ಅರ್ನ ಸಿನಿಮಾ ಏಪ್ರಿಲ್ 11 ದಾನಿ ಬಿಡುಗಡೆ ಆವೊಂದುಂಡು. ಒಂಜಿ ವಿಷಯ ಮದತ್ ಬುಡಿಯ ಇಂಟರ್ವ್ಯೂದ ಕಡೇಟ್ ಪಾತಿರೊಂದುಲ್ಲೆ ಅಶ್ವಥೇರು ಈ ಪಿಕ್ಚರ್ ಆಕ್ಟ್ ಬಂದಾರದು ರೋಲ್ ಮಾಡ್ತೆ. ಓಕೆ ಮಾತ ಬೆಲೆಲ್ಲ ಮಲ್ತೆ ಒಂಜಿ ಫಿಲ್ಮ್ ಆಕ್ಟರ್ ಡೈರೆಕ್ಟರ್ ಮೂರಲ್ಲ ಫುಲ್ ಅಂಡ್ ಒಂಜಿ ಮೂವಿ. ಎಸ್ ಆಲ್ ದಿ ವೆರಿ ಬೆಸ್ಟ್ ಇರೇಗಿ ಇರ್ನ ಸಿನಿಮಾ 11 ದಾನಿ ಬರೊಂದುಂಡು. ಬಹುಶಃ ಈ ಒಂಜಿ ಸಂದರ್ಶನ ಲೈವ್ ಆಪುನ ಪೊರ್ತುಗು ಬಹುಶಃ ಬುಕ್ ಮೈ ಶೋ ಬುಕಿಂಗ್ಸ್ ಓಪನ್ ಆದಪುನ ಚಾನ್ಸಸ್ ಉಂಡು. ಬೊಕ್ಕ ಐನಾತ್ ಜನಕುಲಿ ಸಿನಿಮಾನ ಪ್ರೀತಿಡ್ ಒಪ್ಪಡ್ ಒಂಜಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ಮಲ್ಲ ಬದಲಾವಣೆ ಬರಡು. ಖಾಲಿ ಅವೇ ಕಾಮಿಡಿ ಅವೇ ಕಮರ್ಷಿಯಲ್ ಸಿನಿಮಾದ ನಡುಟು ಒಂಜಿ ಫ್ರೆಶ್ ಕತೆ ಇತ್ತಿನಂಚಿನ ಅಮ್ಮ ಆಮೇತ ಇಲ್ಲದ ಒಂಜಿ ಪೊಣ್ಣದ ಲೈಫ್ದ ಕತೆ ಬಂದು ಪನ್ನೊಲಿ ನಿಕ್ಲೆ ಖಂಡಿತ ಇಷ್ಟ ಆವು ಬಂದು ಎನ್ನುವೆ. ಯಾನ್ಲ ಥಿಯೇಟರ್ಡ್ ಪೋದು ಈ ಸಿನಿಮಾನು ತುಯ್ಯರೆ ಯಾನ್ ಎಕ್ಸೈಟೆಡ್ ಆದ್ ಕಾತೊಂದುಲ್ಲೆ. ಅಶ್ವತ್ಥೆರೆ ಇರ್ನ ಟೈಮ್ ಕೊರ್ದು ಇದು ಬರ್ತು ಬತ್ತಾರೆ ನಮ್ಮ ವೀಕ್ಷಕರನ್ನ ಎದುರು ಇರ್ನ ಮೇಕಿಂಗ್ ದ ಕತೆ ಇರ್ನ ಬಂಗ ಪ್ರತಿಯೊಂದೆಲ್ಲ ಪಂಡರು ಇರೇಗು ಆಲ್ ದಿ ವೆರಿ ಬೆಸ್ಟ್. ಮಸ್ತ್ ಎಡ್ಡೆ ಅವಡಿ ಈ ಸಿನಿಮಾ ಮಸ್ತ್ ಸೂಪರ್ ಹಿಟ್ ಅವಡು ತುಳುವೇರು ಪ್ರೀತಿಡ್ ಒಪ್ಪಾಡು ಬಂದು ಏನಿದೆ ಒಂದು ಶುಭಾಶಯ ಕೋರಂದು. ಥ್ಯಾಂಕ್ ಯು ಆ್ಯಂಡ್ ಸುರೇಶ್ ಸರ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸರ್ ಇಂಚಿನ ಒಂಜಿ ಇಂಟರ್ವ್ಯೂಗೆ ಏರ್ಲ ಅತ್ತೆ ಆನ್ಲೈನ್ ಇರಲೆತ್ತದ ಒಂಜಿ ಇಂಟರ್ವ್ಯೂ ಮಲ್ತೇರು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಬುಕ್ಕ ಮಾತೆಲ್ಲ ಒಂಜಿ ಏಪ್ರಿಲ್ 11 ಫಿಲ್ಮ್ ಬರ್ತದೆ ಒಂಜಿ ತೂಲೆ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ತೆ ನಿಕ್ಲ ಕೊರ್ಪುನ ಒಂಜಿ 100-200 ರೂಪೀಸ್ಗೆ ವರ್ತ್ ಇಪ್ಪುನ ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಮಲ್ತದಿತ್ತು. ನಿಕ್ಲ ಕಾಸಿಗೆ ವ್ಯಾಲ್ಯೂ ಇಪ್ಪುನ ಒಂಜಿ ಒಂದು ನಿಕ್ಲಿಗೆ 2 hours ಬರ್ತದೆ ಎಂಜಾಯ್ ಮಲ್ಪೊಲಿ ಫ್ಯಾಮಿಲಿ ಮಾತ ಆಲ್ ಏಜ್ ಗ್ರೂಪ್ಗೆ ಹಾಕ್ಲಿಕ್ಕೆಲ್ಲ ಬರ್ತದೆ ತೂವಲಿ. ಸೊ ಎಡ್ಡೆ ಒಂಜಿ ಪ್ರಯತ್ನ ಮಲ್ತೆ ಎಂಕ್ಲ ಒಂಜಿ ಹೊಸ ಟೀಮ್ ಇಂಡಸ್ಟ್ರಿಗೆ ದಾದಾಂಡ ಒಂಜಿ ಕಾಂಟ್ರಿಬ್ಯೂಟ್ ಮಲ್ಪೇರ ಆಪುಂಡ ಅಂಡ ನಿಕ್ಲನ ಸಪೋರ್ಟ್ ಬೋಡು ಇತ್ತನ ನನ್ನೆಲ್ಲ ಮಸ್ತ್ ಒಂದು ಇಟ್ಟು ಮಲ್ಪೊಲಿ. ಥ್ಯಾಂಕ್ ಯು. ಎಸ್ ಈತ ಪೊರ್ತು ನಿಕುಲು ಕೇನ್ನಂಚಿನ ಮೀರಾ ತುಳು ಸಿನಿಮಾದ ನಿರ್ದೇಶಕರು ಅಶ್ವಥ್ ಮೂಲತಃ ಕೇರಳದ ಅರಂಡಲ ತುಳು ಭಾಷೆಡರ್ನ ಒಂಜಿ ಸುಲುತ ನಿರ್ದೇಶನದ ಸಿನಿಮಾ ಬರೋದುಂಡು. ಆ ಮೇಕಿಂಗ್ ದ ಕಥೆಯಲ್ಲೇನೆ ಕೇಂಡರು ಈ ವಿಡಿಯೋ ವಿಶೇಷವಾದ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಅಂಚನೆ ಮೀರಾ ಸಿನಿಮಾ ದಾದ ಪನ್ಪುನೇಕ ಒಂಜಿ ಕ್ಲಾರಿಟಿ ಇಲ್ಲ ಈ ಒಂಜಿ ಇಂಟರ್ವ್ಯೂ ಕೊರ್ದಿಪ್ಪು ಬಂದು ಎನ್ನುವೆ. ಬಹುಶಃ ಈ ಸಂದರ್ಶನ ಬರ್ಪನ ಪೊರ್ತುಗು ಸಿನಿಮಾದ ಟ್ರೈಲರ್ಲ ಬಿಡುಗಡೆ ಆದಿಪ್ಪುಂಡು. ಈತ ಆಲ್ರೆಡಿ 2 ಸಾಂಗ್ ಒಂಜಿ ಟೀಸರ್ ಬಿಡುಗಡೆ ಆತಂಡು. ಯೂಟ್ಯೂಬ್ ಅಸ್ಟ್ರಾ ಪ್ರೊಡಕ್ಷನ್ಸ್ ಪನ್ಪುನ ಯೂಟ್ಯೂಬ್ ಚಾನಲ್ ಪೋದು ಈ ಸಿನಿಮಾದ ಸಾಂಗ್ ಟ್ರೈಲರ್ ಟೀಸರ್ ತೂಲೆ ಟಿಕೆಟ್ ಬುಕ್ ಮನ್ಪುಲೆ ಫ್ಯಾಮಿಲಿ ಸಮೇತ ಬತ್ತು ಈ ಸಿನಿಮಾ ತೂಲೆ ಒಂಜಿ ವಿಶೇಷವೈನಂಚಿನ ಒಂಜಿ ವಿಭಿನ್ನ ಕಥಾ ಹಂದರೂಪನಂಚಿನ ಒಂಜಿ ಮಹಿಳಾ ಪ್ರಧಾನವೈನಂಚಿನ ಒಂಜಿ ತುಳು ಸಿನಿಮಾ ಅಂಚ ಅದು ಹೆಚ್ಚಿನ ಸಂಖ್ಯೆಡ್ ಫ್ಯಾಮಿಲಿ ಆಡಿಯನ್ಸ್ ಬತ್ತು ಈ ಸಿನಿಮಾನ ಗೆಂದ ಅವಡೊಂದು ಪಂದಕ್ಕೆ ಏನೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಏನ್ ನೆಕ್ಸ್ಟ್ ವಿಡಿಯೋಡು ಕೂಡ ಒಂಜಿ ಕಲಾವಿದರನೊಟ್ಟಿಗೆನ ತಂತ್ರಜ್ಞರನೊಟ್ಟಿಗೆನ ನಿಖಿಲ್ ಎದುರಿಗೆ ಬರ್ಪೆ ಹಡೆಮುಟ. ನಮಸ್ಕಾರ, ಧನ್ಯವಾದ. ಸೊಲ್ಮೇಲೆ.